ಪುಟಾಣಿಗಳು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಹಾಯ್ ಹಾಯ್ ಇರ್ನ ಪುದರ್ರಿ ಆದ್ಯಾ ಯಾವ ಸ್ಕೂಲ್ ನೀವು UKG ಓಕೆ ಶಾಲೆ ಒಲ್ಪ ಇರ್ನ ಶಾಲೆ ಒಲ್ಪ ಶಾಲೆದ ಪುದರ್ದಾದೆ ವಿದ್ಯೋದಯನೇ ಓಕೆ ಓಕೆ ಸೊ ಇರ್ ಎತ್ತು ಗಂಟೆ ಎಲ್ಲ ಕೊಂಬೋಗ್ತಾರೆ ಶಾಲೆಗೆ 5 ಗಂಟೆಗೆ ಇರು ಶಾಲೆ ಪೋಪರೇ ನಾನೇ 5 ಗಂಟೆ ಪೋಪಿ ನೀರು ಪಕ್ಕಡೆ ಅಲ್ಪ ಅಡಪೆರ ಬರೋಣತೆ ನಿಜ ಓಕೆ 5 ಗಂಟೆ ಎಲ್ಲ ಕೋರಿರು ಯಾವ್ರೆ ಕ್ಲಾಸ್ ಟೀಚರ್ ಏರ್ ಕುದರ್ದದೆ ಟೀಚರ್ನ ಶಶಿರೇಖನೇ ಓಕೆ ಓಕೆ ಮಸ್ತ್ ಪಾಪ ನಾನು ಯಾರು ಓಕೆ ಸೊ ಇನ್ನು ಹೋಮ್ವರ್ಕ್ ಪರ ಮಲ್ಪೂಜರಿಗೆ ಅಂದ ಮಲ್ಪರಿ ಸತ್ಯ ಹೆಂಗೆ ಮಮ್ಮಿ ಬಂಡೇರಿ ಅವ್ರು ಹೋಮ್ವರ್ಕ್ ಮಲ್ಪನ ಇದ್ದಿದ್ದೆ ಮಲ್ಪರಿ ರೀ ಓಕೆ ಕೋಡೆ ಮಲ್ದಿಜಾರ ಅಂದೆ ಕೋಡೆ ಮಲ್ದಿರತ್ತೆ ಏನೇ ಮಲ್ದಿಜಾರ ಕೋಡೆ ಸ್ಕೂಲ್ಡ್ ಬೋದು ಅಂತೀನಾ ಓಕೆ ಓಕೆ ಎಕ್ಸಾಮ್ಸ್ ಪುರ ಅಂಡಿಲ್ಲ ಓಕೆ ಏಪ ಎಕ್ಸಾಮ್ ಇರಾಗ ಸ್ಟಾರ್ಟ್ ಅಂಡಿ ಓದ್ಯ ಅವರ ಮೆರ ಪುದ್ರ ಗುರ್ತೊಂಡೆ ಇಲ್ಲಿಗೆ ಅರ ಪುತ್ರದಾದೆ ದಿಮಂತ್ ಓಕೆ ಹಾಯ್ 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 ಓಕೆ ಏನ ಪುದರೆ ದಿಮಂತ್ ಓಕೆ ಎತ್ತನೇ ಕ್ಲಾಸ್ ಇರೆ ನರ್ಸರಿ ಓಹೋ ಹೋ ಓಕೆ ಒಲ್ಪ ನರ್ಸರಿ ಇರ್ನಾ ಒಲ್ಪ ಬರ್ಪು ನಾವು ಒಲ್ಪ ಉಡುಪಿಡೆ ಕುಡ್ಲಾಡೆ ಮ್ಯಾಂಗ್ಳೂರ್ ಶಿವಮೊಗ್ಗ ದುಬೈ ಕುವೈಟ್ ಇವ್ರು ಒಯ್ಟು ಒಲ್ಪ ಉಪ್ಪು ಮಾರ ಇರ್ನ ಓಲು ಒಲ್ಪ ಪಲ್ಲೆ ಪುದರ್ದತೆ ದಿಗಂತತೆ ಬೊಕ ದಿಮಂತ ಓಕೆ ಓಕೆ ಇರ್ನ ಪುದರ್ ಸ್ನೇಹ ಅತೆ ಬೊಕ ಓಕೆ ಓಕೆ ಅರ್ನ ಪುದರ್ ಇರ್ನ ಪುದರ್ ಆದ್ಯ ಓಕೆ ಅರ್ನ ಕಲ್ಪನಾ ಬೊಕ ಆರ್ವಿ ಸಾರಿ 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 ಇರ್ನ ಪುದರ್ ದಿಮಂತ್ ಓಕೆ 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 ಅರ ಪುದರ್ ಇಂಚಿನ ಆರ್ವಿ ಓಕೆ ಇರ್ನ ಪುದರ್ ಇಂಚ ಆರ್ವಿ ಓಕೆ ಏನ್ ಮಾಡ್ತಿದ್ದೀರಾ ಏನ್ ಕಲಿತಿದ್ದೀರಾ ನೀವು ದಾದೆ ಕಲ್ತಂದಿಲ್ಲ ರೀ ಇರಚೆ ನಮ್ಸ ಡಾಕ್ಟರ್ ಕಲ್ತಂದಿಲ್ಲ ಅದೇ ದಾದೆ ಕಲ್ತಂದಿಲ್ಲ ರೀ ಇದೆ ಓ ಸ್ಕೂಲ್ ಮಾದಕಪ್ಪ ಹೌದಾನೆ ಮಾದಕಪ್ಪ ಎತ್ತನೇ ಕ್ಲಾಸ್ ಇರಿ UKG ಇರ್ನೇ ಎತ್ತೆ KG ಎರಡು 3 kg ಉಪ್ಪರ್ ಇದೆ ಅದೇ ಓಕೆ ಡ್ಯಾನ್ಸ್ ಕ್ಲಾಸ್ ಪೋಪರ್ ಇದೆ ಓಕೆ ಓ ಸಾಂಗ್ಸ್ ಮಸ್ತ್ ಇಷ್ಟ ಇದೆ ಈಗ ಈತ ಮೊನ್ನೆ ಡ್ಯಾನ್ಸ್ ಕಲ್ಪ ಇರೋದು ಓ ಸಾಂಗ್ ಓ ಸಾಂಗ್ ಕೊಂಕಣಿ ಓ ಕಲ್ಪದೆ ಓಕೆ ಹೆಂಗಿತ್ತೆ ಬಕ್ಕ ಹಿಂಗೆ ಡ್ಯಾನ್ಸ್ ಕಲ್ಪ ಅವಳ ಬೇರೆ ಯಾನು ಒಟ್ಟಾರೆ ಡ್ಯಾನ್ಸ್ ಮಾಡ್ತೀನಿ ಇರಂಗ್ ಕಲ್ಪ ಬಕ್ಕ ಆರ್ಲ ಬರ್ಪೇರು ಅರೆ ದಿಗಂತ್ಲ ಬರ್ಪೇರು ಬಕ್ಕ ಸಾರಿ ಸಾರಿ ನೆನಪೇ ಹೋಗ್ತೀನಿ ಆರೆ ದಿಗಂತ್ಲ ಬರ್ಪೇರು ಬಕ್ಕ ಕಲ್ಪನಾ ಬಕ್ಕ ಕಲ್ಪನಾ ಬರ್ಪೇರು ಅಂದ ಓಕೆ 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 ಸೊ ಇರ ಟೀಚರ್ ಏರಿ ನಾ ಟೀಚರ್ ಏರಿ ಸೌಮ್ಯ ಟೀಚರ್ ಪನ್ನ ಒಂಚೂರು ಬೆಚ್ಚೋಡ್ ಪನ್ನ ಲೆಗೊಂಡು ನಾನು ದಾದನ ಒಂಚೂರು ಬೆಚ್ಚೋಂಡಿರೆ ಸೌಮ್ಯ ಟೀಚರ್ ನಿಮಗೆ ದಾದಂಡೆ ಸೌಮ್ಯ ಟೀಚರ್ ನೆರ್ಪೇರೆ ಒಂಚೂರು ಸ್ಟ್ರಿಕ್ಟ್ ಆತ ಏರೋ ಸ್ಟ್ರಿಕ್ಟ್ ಬೇತ ಟೀಚರ್ ಏರೋ ಸ್ಟ್ರಿಕ್ಟ್ ಮಸ್ತ್ ನೆರ್ಪಿರ್ತಲೆ ಇಜ್ಜಾ ಏರ್ಲ ಇಜ್ಜಾ ಓಕೆ ಓ ಸಬ್ಜೆಕ್ಟ್ ಮಸ್ತ್ ಇಷ್ಟ ಇರಾಗ ಹಿಂದಿ ಇರೇ ಹಿಂದಿ ಗೊತ್ತುಂಡೆ ಹಿಂದಿ ಪಾತಿರ್ವರ ಏನಡ ಪಾತಿರ್ವರ ಹಿಂದಿ ಪ್ಲೀಸ್ ಎನ್ನ ಹಿಂದಿ ಮೀನು ಮಂಡೆ ಆಲ ಗೊತ್ತುಂಡೆ ಯಾ ಪಾತ್ರ ಹಿಂದಿ ಎಡ बोलते हैं हिंदी ಒಟ್ಟಾರೆ बोलते हैं ओके इरे ಬರ್ಪುಂಡು हिंदी तुमको आते हैं हिंदी हिंदी ಬರ್ಪುಂಡು ಇರೆಗ ಇಜ್ಜಿ ಇರೆ ಬರ್ಪುಂಡು ಹಿಂದಿ ಇಜ್ಜಿ ಇರೆಗೂ ಸಬ್ಜೆಕ್ಟ್ ಇಷ್ಟ ಇರೆಗ ಇಂಗ್ಲಿಷ್ ತುಳು ಸೂಪರ್ ಬಾರಿ ಖುಷಿ ಹೆಂಗೆ ಅವು ತುಳು ಮಾರಿ ಇಷ್ಟ ಆತಿರೆಗ ಓಕೆ ಸೊ ಮೊನ್ನೆ ಸ್ಪೋರ್ಟ್ಸ್ ಡೇ ಪೂರ ಎತ್ತಿನ ಸ್ಪೋರ್ಟ್ಸ್ ಡೇ ಐಟಿ ರೆಗು ಎತ್ತು ಪ್ರೈಸ್ ತಿಕ್ಕನೆ ವೈಟ್ ಬರ ತಿಕ್ಕನೆ Bomb in the city singing drawing. Okay, bomb in the city. Bomb in the city. Okay. Drawing because singing. ಐಟ್ ಪೂರ ಫಸ್ಟ್ ಡೇ ಓಕೆ ಥರ್ಡ್ ಡೇ ಅದಕ್ಕೆ ಕ್ಲಾಪ್ ಕೊರ್ಲೆ ಥರ್ಡ್ ಓಕೆ ಯಾನುಂಡತೆ ಯಾನು ಲಾಸ್ಟ್ ಇರ್ದು ಥರ್ಡ್ ಅಂದು ಎಂಕು ಡ್ರಾಯಿಂಗ್ ಇಂಚಿನ ಪೂರ ಪ್ರೈಸ್ ಗೊತ್ತುಂಡೆ ಡ್ರಾಯಿಂಗ್ ಏರ್ನ ಡ್ರಾಯಿಂಗ್ ಮಲ್ದಿನಿ ಮಮ್ಮಿನ ಡ್ರಾಯಿಂಗ್ ಮಲ್ದಿನ
ಬಕ್ಕ ಬಕ್ಕ ಏನ ಡ್ರಾಯಿಂಗ್ ಮಾಡ್ತೀನಿ ಇರ ನಾನು ಅಂದಿ ಈರ ಡ್ರಾಯಿಂಗ್ ಮಾಡ್ತೀನಿ ಅಂದೆ ದಾದೆ ಡ್ರಾಯಿಂಗ್ ಚಿತ್ರ ಬಿಡ್ಪಾತೀನಿ ಹೆಂಚಿನ ದಾದೆ ಸೀನರಿ ಸೀನರಿ ಓಕೆ ಸೀನರಿ ದಾದೆ ಎತ್ತನೆ ಸೀನರಿ ಕಲರಿಂಗ್ ಮಾತ್ರ ಮಾಡ್ಬರತ್ತೆ ದಾದ ಡಿಸೈನ್ ಏನು ಗೊತ್ತು ಜೊತೆಗೆ ಡ್ರಾಯಿಂಗ್ ಡ್ರಾಯಿಂಗ್ ಮಾತ್ರ ಅದೇ ಇರದಾದ ಇರಕ್ಕೆ ಪ್ರೈಸ್ ಸಿಗುತ್ತೆ ನಿಮ್ಮ ಸ್ಪೋರ್ಟ್ಸ್ ಡೇ ಎತ್ತನೆ ಇರಗೆ ಇರು ಓಲ್ ಬಲ್ಪು ಇಲ್ಲಡೆ ಬಲ್ಪು ನಾನು ಅದೇ ಇಲ್ಲಡೆ ಜಾಸ್ತಿ ಬಲ್ಪು ಅದೇ ಇಲ್ಲಡೆ ಅಂತೆ ತಂಟೆ ಜಾಸ್ತಿ ಅನ್ನೋದು ಈಗ ಮತ್ತೆ ಹೆಂಗೊಂಚೂರು ಡೌಟ್ ಬರೋದು ಉಂಡಿರಿ ತೂನಾಗ ಒಂದು ತಂಟೆ ಜಾಸ್ತಿ ಉಂಡು ಏರ್ ನೋಡು ಬೈದೀನಿ ರೀ ಮಮ್ಮಿ ನೋಡು ಬೈದೀನಿ ಮಮ್ಮಿನ ಪುದರ್ದಾದೆ ಏನು ಮಮ್ಮಿನ ಪುದರ್ ಅರೆಗೆಂಚು ಗೊತ್ತಿ ಅಲ್ಲ ಇರ್ಬನ್ಲೆ ಪೂರ್ಣಿಮಾ ಓ ದೇವರೇ ಪೂರ್ಣಿಮಾಗೆ ಏರಿಯು ಏನು ಅಮ್ಮನ ಪುದರ್ದಾದೆ ದಾದೆ ಪೂರ್ಣಿಮಾನಾ ಓಕೆ ದಾದೆ ಪುದರ್ ಅಮ್ಮನ ಪುದರ್ದಾದೆ ಸೂಪರ್ ಭಾರಿ ಖುಷಿ ಅಂడి ಇರ್ ಮಮ್ಮಿನ ಎಂಚೆಲ್ ಎಪ್ಪೋರಿ ಇಲ್ಲಾಡು ಎಂಚೆಲ್ ಎಪ್ಪೋರಿ ಇರು ಮಮ್ಮಿ ಗಟ್ಟಿ ಇರಗಿತ್ತು ಮಸ್ತ್ ಬಡ ಅಪಗ ಇರ್ದಾದ ಅನ್ಪರ್ ಮಮ್ಮಿ ಎಂಗೈ ಬಾಲಸ್ಲೆ ಅಂಚ ಅನ್ಪರ ಹೆಜ್ಜಿ ಅಯ್ಯೋ ಮಂಡೆ ಕೈ ದಿನಾಗಿರ ಮಂಡೆ ಅಲ್ಲ ಅದೇ ಓಕೆ ಮಮ್ಮಿ ಅಂಚೆ ಎಪ್ಪನ ಹೆಜ್ಜೆ ಮಮ್ಮಿ ಎಂಚೆ ನೆರ್ಪಿರಿರೆಗ ಮಮ್ಮಿ ಎಂಚೆ ನೆರ್ಪಿರಿರೆಗ ಈ ರೀತಿ ತಂಟೆ ಮಲ್ಪೋರಿತೆ ಇಲ್ಲಾಡು ಅಪಗ ಎಂಚೆ ನೆರ್ಪಿರು ದಾದ ನೆರ್ಪಿರಿರೆಗ ಎಂಚ ಮನ್ಪೇರು ದಿಗಾಂತ್ ತಂಟೆ ಮಲ್ಪೊಡ್ಚಿ ಮನ್ಪೇರಾ ದಿಗಾಂತ್ ತಂಟೆ ಮಲ್ಪೊಡ್ಚಿ ಅಂಚ ಅನ್ಪೇರಾ ಎಂಚ ಅನ್ಪೇರು ಓ ಮನ್ಪೇರು ಎಂಚ ಅನ್ಪೇರು ಖಾಲಿ ತಿಲ್ಪನೆ ಮೇರೆ ಓಲಿ ಪಾಪ ನಾನು ಅದೇ ಮಮ್ಮಿ ಇರ್ರ ಓಕೆ ಡ್ಯಾಡ್ನ ಪುದರ್ದಾದೆ ಓಕೆ ಡ್ಯಾಡ್ ಪುದರ್ದಾದೆ ಮೇರ್ನ ಇರೇಗ ಹಾಂಡಲ್ಲ ಗೊತ್ತುಪ್ಪಡು ಇರ್ಬನ್ಲೆ ಪ್ಲೀಸ್ ತೆತ್ತಿ ಜಗದೀಶಾ ಓಕೆ ಜಗದೀಶ್ ದಾದ ಮಲ್ತೊಂದಿಲ್ಲ ಡ್ಯಾಡಿ ಕೆಲಸ ಪೋಪೇರೆ ಅಂದ್ರೆ ಓಕೆ ಇರ್ನ ಡ್ಯಾಡ್ನ ಪುದರ್ದಾದೆ ಅಂದ್ರೆ ಮಮ್ಮಿನ ಪುದರ್ ಅಮೃತ ಓಕೆ ಅಮೃತ ಅದೇ ಓಕೆ ಇಲ್ಲಡೆ ಹೋಗ್ಬೇರ ಕೆಲಸ ಹೋಗ್ಬೇರ ಮಮ್ಮಿ ಕೆಲಸ ಹೋಗ್ಬೇರ ಜಾಬ್ ಹೋಗ್ಬೇರ ಡ್ಯಾಗಿ ತೆಲುಪು ನೀರು ಇಂಚ ಡ್ಯಾಡಿ ಜಾಬ್ ಹೋಗ್ಬೇರೆ ಒಡೆ ಹೋಗ್ಬಿನಾರ ಬ್ಯಾಂಗ್ಳೂರು ಮುಲ್ಪಂಡೆ ಇದ್ದದೆ ಓಕೆ ಸೊ ಈ ರೀತಿ ಬಂದ್ಬಿನಿ ಡ್ಯಾಡಿ ಬ್ಯಾಂಗ್ಳೂರಲ್ಲಿ ಇರುತ್ತೆ ಆ ರೇಡಿಗೆ ಇಲ್ಲ ಬುರ ಬನ್ನ ದಾದುಪುರ ಕಂತಿದೆ ಈಗ ಚಾಕ್ಲೇಟ್ ಕಂತಾರೆ ಬೇಕಾ ನಾಲ್ಕು ಅನ್ಪಿಚಾರ ಇತ್ತೆ ಒಂಜಿ ಮಲ್ಲೆ ಡ್ಯಾಡಿ ಪಾಪನ ಅಮ್ಮ ಪಾಪನ ಮಲ್ಲೆ ರಡ್ಜನಲ್ಲ ಪಾಪನ ಡ್ಯಾಪಣಿ ಜೋರು ಪಂಡಿತು ಇಲ್ಲ ಪೋರ ಬಿಡ್ಪಿಚಾರ ಅಂದದೆ ಹೆಂಗೊತ್ತು ಪೂರ ಹೆಂಗೊತ್ತು ನಿಕಲ್ಲ ಈ ರೀತಿ ಮಮ್ಮಿ ಡ್ಯಾಡಿ ಮಮ್ಮಿ ಪಾಪನ ಪಪ್ಪ ಪಾಪನ ಇದು ಇಂಚ ತೋಚಾರ ಇಂಚ ಮಮ್ಮಿ ಪಾಪನ ರಡ್ಡು ಜನಲ್ಲ ಹೋಗ್ತಿ ಅವರ ನಿಕುಲ್ ಪ್ಲಾನಿಂಗ್ ಮಾಡ್ತಿದ್ದೆ ಬೈದಿನ ಅದೇ ರಡ್ಡು ಜನಲ್ಲ ಪಾಪನ ಓಕೆ ಐಟು ಜೋರುಲೆ ರೇರು ಡ್ಯಾಡಿ ವಿಜ್ಜಿ ಮಸ್ತ್ ಪಾಪ ರಡ್ಡು ಜನಲ್ಲ ಓಕೆ ಇರ್ನಾ ದಿಗಂತ್ ದೀಮನ್ ಸಾರಿ ಹೆಂಗ ನೆನಪೇ ದಿಗಂತ್ ಯಾನಿತ್ತ ವಿಷಯ ದಿಗಂತ್ ಗೊತ್ತಾನತೆ ದಿಗಂತೆ ದೀಮಂತ್ ಏರ್ ಪಾಪ ಅಮ್ಮವನ ಪಪ್ಪನ ಏರ್ ಪಾಪ ಇರು ಇಂಚ ಮಲ್ಪಲ ಒಂಚೂರು ಮಂಡೆ ಚಾಪಣಿ ಅಮ್ಮ ಪಾಪನ ಪಪ್ಪ ಪಾಪನ ಏರ್ ಪಾಪ ಅಮ್ಮ ಪಾಪನೇ ಓಕೆ ಇಡು ಹೊಸ ಸೈಕಲ್ ಮೊನ್ನೆ ಗೆತ್ತೋನರತ್ತೀರು ಓ ಸೈಕಲು ಆರೆಂಜ್ ಕಲರ್ ಅದೇ ಓಕೆ ಆರೆಂಜ್ ಕಲರ್ ಸೈಕಲ್ ಗೆತ್ತೊಂದರೀರಿ ಇದು ಏತ್ ಸ್ಪೀಡ್ ಪೋಪರ್ ಸೈಕಲ್ ಡೇ ಇದು ಅಮ್ಮ ಲೆತ್ತನಲ್ಲ ಯಾ ಬಕಾರ ಪ್ಯಾನ್ ಪೋಪೆ ಬರೋದೆ ಸೈಕಲ್ ಪೋಂದಿ ಒಪ್ನದೀರಿ ಕಾಂಡೆ ಪೋಯಡ ಬೈಗೆ ಬರ್ಪಿನ ಅಂದದೆ ಇಲ್ಲಾಗ ಅದೇ ಓಕೆ ಸೊ ಈ ರೀ ಡ್ಯಾನ್ಸ್ ಮಲ್ಪೋರತ್ತಾ ಈತ ಮೊನ್ನೆ ಆಯ್ತು ಒಂಜಿ ಡ್ಯಾನ್ಸ್ ಮಾಡ್ತಾರೆ ಹೆಂಗೆ ಸ್ಟೆಪ್ ಕಲ್ಪೋರು ಓ ಸಾಂಗ್ ಹೆಂಗೆ ಹೆಲ್ಪ್ ಗೊಂಗೂರು ಅಯ್ಯೋ ಗೊಂಗೂರು ಓಕೆ ಅವೆಂಚ ಸ್ಟೆಪ್ ಬನ್ನೆ ರೆಡಿ ಓಕೆ ತುಲೆ ಸ್ಟೆಪ್ ತುಲೆ ದಿಗಂತ್ ಸ್ಟೆಪ್ ತುಲೆ ರೆಡಿ ಅಂದಿ ಧೀಮಂತ್ ಓಕೆ ಸಾರಿ ಎಂಚ ಸ್ಟೆಪ್ ಓಕೆ ಪದ್ಯ ಬಂದೇ ಮಲ್ಪುಡಿಯರೆ ಈ ಇಂಚ ಮಾತ್ರ ಗುಂಗೂರು ಒಡೆ ಹೋಗ್ತೀನಿ ನಾನು ಓಕೆ ರೆಡಿ ಒಡೆ ಎಂಚ ಸ್ಟಾರ್ಟ್ ನಿಕುಲ ಸ್ಟೆಪ್ ಮಲ್ಪುಡು ದಿಗಂತ
ಸ್ನೇಹ ಇರ್ಲ ದಿಮಂತ್ ಸ್ನೇಹ ಆದ್ಯ ಆದ್ಯ ಎಂಚ ಸ್ಟೆಪ್ ಕರೆಕ್ಟ್ ತುಲೆ ರೆಡಿ 1 2 3 ಸ್ಟಾರ್ಟ್ ಎಂಚ 1 ಓಕೆ 2 ಉಂದದೆ ಕುಚು ಕುಚು ಬಕ ನೆಕ್ಸ್ಟ್ ಓಕೆ 1 2 3 ಓಕೆ 4 5 6 ಬಕ 7 8 9 11 12 13 ಬಕ ನೆಕ್ಸ್ಟ್ ಒಂದೇ ಪದ್ಯ ಬನ್ನಿ ಇಂಕೊಂಚೂರು ಪದ್ಯ ಬನ್ನಿ ಎಂಚ ಪದ್ಯ ಒಂಜು ಮಲ್ಪಕ ಆದ್ಯಡಕ್ಕೆ ಏನು ನಾನು ಓ ಡ್ಯಾನ್ಸ್ ಅಂದೆ ಇರೇಗ ಮರಣೆ ಸ್ಕೂಲ್ದಾಗ ಡ್ಯಾನ್ಸ್ ಮಾಡ್ತಾರದೆ ಓ ಸಾಂಗು ಇರ್ನ ಬೊಂಬೂರು ಅರ್ನ ಗುಂಗುರು ಅತಿ ಬಕ ಇರ್ನ ಇರ್ಬಲ್ಲ ಓ ಸಾಂಗು ರಡ್ಲ ಒಂಜೆ ಗುಂಗುರು ಅದೇ ಅವು ಎಂಚ ನಿಕ್ಲು ಒಟ್ಟು ಕಲ್ದಿನ ನಿಕ್ಲು ಅರ್ಜನ ಡ್ಯಾನ್ಸ್ ಕ್ಲಾಸ್ ಪೋಪಿನ ನಿಕ್ಲು ಈ ರೇಂಜ್ ಸ್ಟೆಪ್ ಮಲ್ಪಡ್ದಕ್ಕೆ ಪದ್ಯ ಸ್ಟೆಪ್ ಮಲ್ಪಡು ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಗುಂಗುರು ಅವೇದೆ ಅವು ಪದ್ಯ ಬಕ ಇಂಚ ಬಕ ಪಲ್ಲೆ ಎಂಗ ಪದ್ಯ ಗೊತ್ತು ಎಂಚ ಪದ್ಯ ಪಲ್ಲೆ ಒಂಜಿ ವರ ಪದ್ಯ ಪನ್ನೋಡು ಏರಂಡಲ್ಲ ಅಂದ್ರೆ ಏರ್ ಡಿಸೈಡ್ ಮಾಡ್ತಾರೆ ಏರ್ ಪದ್ಯ ಅನ್ಪಿರುತ್ತೆ ಫಸ್ಟ್ ಬೇಗ ಈಜನ ದಿಗಂತ ಪನ್ಪೇರ ಅಂದ್ ದಿಮಂತ್ ದಿಮಂತ್ ಈ ರಾಂಡಲ್ ಪದ್ಯ ಪಲ್ಲೆ ಓ ಇತ್ತ ಆರ್ ಪೋಪಿ ಜೂರತ್ತೆ ಈ ಪದ್ಯ ಪಲ್ಲೆ ಎಂಕಿತ್ತ ಪಲ್ಲೆ ಪ್ಲೀಸ್ ಪದ್ಯ ಅನ್ಪಿಚಾರ ಎಂಕ ಒಂಜಿ ಮಲ್ಪಲೆ ಓ ಸ್ಟೋರಿ ಏನಿಗೆ ಮರಣಿ ಕಲ್ಪಾಯಿನಿ ಟೀಚರ್ ಸ್ಟೋರಿ ಒನ್ಸ್ ಅಪಾನ್ ಅ ಟೈಮ್ ಬಕ ಅಮ್ಮ ಕಲ್ಪದಿನ ಒಂದು ಸ್ಟೋರಿ ಉಂಡೆ ಓಕೆ ಸೂಪರ್ ಈಗ ಭಾರಿ ಇಂಟ್ರೆಸ್ಟಿಂಗ್ ಉಂಟು ಓಕೆ ರೆಡಿ ಓ ಸ್ಟೋರಿ ಇತ್ತ ರೆಡಿ ಪಲ್ಲೆ ಎಂಕ ಸ್ಟೋರಿ ಕೇ ನೋಡು ದಾದ ಸ್ಟೋರಿ ಓಕೆ ಗಟ್ಟಿ ಬನ್ನೆ ಓಕೆ ತುಲೆ ಅದ್ರ ಪಕ್ಕ ದಿಗಂತ್ ಬನ್ನೋಡು ಧೀಮಂತ್ ತೀರ್ ಬನ್ನೋಡು ಅದ್ರ ಪಕ್ಕ ಸಪ್ನ ಬನ್ನೋಡು ಅವೇ ಆರ್ವಿ ಓಕೆ ರೆಡಿ ಗಟ್ಟಿ ಬನ್ನೋಡಿರು ಕರೆಕ್ಟ್ ರೆಡಿ ಸ್ಟಾರ್ಟ್ ಒಂಜೂರುಡು ಕ್ರೋ ಬಾಜಲ ಒಂದಿತ್ತನ್ಗೆ ದಾದನಾಡೊಂದು ಪೋಯಿನ್ಗೆ ನೀರು ಒಂಜಿಲ್ಲಡೆ ನೀರು ತಿಕ್ಕುದನ್ಗೆ ಅಕಲು ಇಲ್ಲದಕಲು ಇತ್ತೆರ ಅತ್ತು ಬಾಕಿಲ್ ಪಾಡ್ದು ಪೋತೇರ ಎಂಚ ಹೊರನೆ ಪೋಯಿ ನವ್ಲೈ ಆಯ್ತು ಓಕೆ ಒಂಜಿಲ್ಲ ನೀರು ತಿಕ್ಕನ್ಗೆ ಬಕ್ಕ ವೈಟಿಗೆ ಪಾತ್ರೆ ಇಡು ಓಕೆ ತಪಾಲೆಡಾ ಬಕ್ಕ ಓಕೆ ಓಕೆ ಕೈಟಕ್ಕೆ ಎತ್ತದ ಬನ್ನಿ ಕಲ್ಲು ಅದೇ ಓಕೆ ಆವಾಡಾ ನೆಕ್ಸ್ಟ್ ಇಲ್ಲದ ಬಾಕಿಲ್ ಬಾಡ್ರಿಜ್ಜ ಇರು ಇಂಚ ಪೋರಾಡ ಇಂಚ ಬಕ್ಕ ಅಕ್ಕಳು ಕೇನು ಜರ ಪಿದೈಡ್ ಇದ್ದೀನಿ ಓ ಸಾರಿ ಇದೇ ಇಲ್ಲದ ಪಿದೈಡ್ ಪಾತ್ರೆ ಇರ್ತದೆ ಐಕೆ ನೀರು ಇದೆ ಇತ್ತಜಿ ನೀರು ಮಿತ್ತು ಬರೋದಂಡ ಕಲ್ಲು ಪಾಡ್ದು ಬಕ್ಕ ಕಕ್ಕೆ ಪರ್ದು ಪೋಯಿನಿ ಬಕ್ಕ ಕಲ್ಲು ಪಾಡಿ ಐ ಕಕ್ಕೆದ ಕೈಟೆ ಪಾಡ್ತೀನಿ ಬಕ್ಕ ಇಟ್ಟು ಪಾಡ್ತೀನಿ ನಾವು ಕೈಟ್ ಭಯಂಕರ ಕಕ್ಕೆ ಮಾರವ ಕೈಟ್ ಉಪ್ಪು ನಂಜಿ ಅದೇ ಕೈ ಆಯ್ತಾ ಉನ್ನ ಅಂದತೆ ಆಯ್ತಾ ಕೊಕ್ಕು ಐಟ್ ಕಲ್ಲು ಗೆತ್ತದು ಪುರ ಐಕ್ ಪಾಡ್ನಿ ಏರ್ ಪನ್ನಿ ಒಂದಿರ ಸ್ಟೋರಿ ಅಮ್ಮನೇ ಅರೆ ಕೊಂಚ ಮಲ್ಲ ಕ್ಲಾಪ್ಸ್ ಕೊರ್ಲೆ ಕ್ಲಾಪ್ಸ್ ಈರ್ಕೊರೋಡು ಅವೇ ಓಕೆ ಎಸ್ ಬಾರಿ ಶೋಕ್ ಆಗ್ತದೆ ಸೊ ಈ ರಂಜಿತ ಸ್ಟೋರಿ ಪನ್ಲೆ ಓ ಸ್ಟೋರಿ ಪನ್ ಪರೆ ಇಂಕ ಒನ್ಸ್ ಅಪಾನ್ ಅ ಟೈಮ್ ಓ ಸ್ಟೋರಿ ಪನ್ ಪರೆ ಇಂಕ ಅಮ್ಮ ಬಂತಿ ನೋಡೋ ಸ್ಟೋರಿ ಉಂಡೆ ಹೆಜ್ಜೆ ಇರ್ನೇ ಕೆಲವು ಸ್ಟೋರಿ ಎರಡು ಉಂಡ ಅಂದತೆ ಓಕೆ ಹೆಚ್ಚಿನ ಅಂಶ ಫ್ರಿಜ್ದ ಟಿ ವಿದ ಕೆಲವೊಬ್ಬರು ಒಪ್ಪಡು ಮೊನ್ನೆ ಟೊಮೆಟೊ ದಕ್ಕದೀನಿ ನೀಕ ಇಲ್ಲ ಒಲ್ಪ ಮಲ್ಲೆ ಒಲ್ಪ ಇಲ್ಲ ದಿಗಂತೆ ದಿಗಂತೆ ಯಾರು ಮನ್ಪಿನಕ್ಕೆ ಇಲ್ಲೇ ಇರ್ನ ಇಲ್ಲು ಒಲ್ಪ ಧೀಮಂತೋಡು ಇರ್ನ ಇಲ್ಲೇ ಅದು ಒಲ್ಪ ಇಲ್ಲ ಇರ್ನ ಒಲ್ಪ ಇಲ್ಲು ಒಲ್ಪ ಬುರುಡು ಬೂರ್ದು ಜಲ್ಪನುಂಡು ಒಲ್ಪ ಪಲ್ಲೆ ಉಡುಪಿಡೆ ಇಲ್ಲ ಅಲ್ಪ ಯಾರನ್ನ ಪರ್ಕಳಲೆ ಓಕೆ ಫ್ಲಾಟ್ ತಿರ್ತಡೆ ಫ್ಲಾಟ್ ಗೊತ್ತಾನೆ ಹಿಂಗ ಟೊಮೆಟೊ ಬಂದ ಹೆಂಗೆ ಅರ್ಥಾನೆ ಟೊಮೆಟೊ ತಿರ್ತಾಕಿನಾರ ಅದೇ ಟೊಮೆಟೊ ತಕ್ಕದಾರೆ ಹೆಂಗೆ ಮಮ್ಮಿ ಮಾಡಿರು ಅರ್ಧ ಕೆಜಿ ಟೊಮೆಟೊ ಕಾಂತೀನಿ ಐಟು 1/4 kg ತಿರ್ತಬಾರ್ದು ಅಂದತಿ ಕರೆಕ್ಟ್ ಹೆಂಗೆ ಗೊತ್ತಿರ್ತೀರಿ ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮ
ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಇಲ್ಲಿ ಫ್ಲಾಟೇ ತಿರ್ತೆ ಫ್ಲಾಟೇ ಓಕೆ ಏರ್ಪುರ ಉಪ್ಪು ನಿಲ್ಲಾಡು ಏರ್ಪುರ ಇಲ್ಲಾಡು ಈರೆ ಬಕ್ಕ ಅಮ್ಮ ಆತೆ ಓಕೆ ಸೊ ಅಮ್ಮನೊಟ್ಟಿರು ಗಲಾಟೆ ಅನ್ಕೋರಿ ಹೆಂಗ್ ಬಂದಿರೋದು ಗಲಾಟೆ ಮಲ್ತಂದು ಲೇಪೋಲಂದು ನಿಜ ಇರೇನು ಮಮ್ಮಿ ಎಂಚ ಲೆಪ್ಪಿರಿ ಇರೇನು ಆರು ಆರು ಒಂದು ಲೆಪ್ಪನೆ ಈರೆಂಚ ಲೆಪ್ಪರು ಮಮ್ಮಿನೇ ಅಮ್ಮ ಓಕೆ ಇರಾಗೆ ಮಸ್ತ್ ಇಷ್ಟ ಆಪಿನ ತಿಂಡಿ ಆರು ಮಲ್ಪನ ತಿಂಡಿ ಇಷ್ಟ ಯಬ್ಬಾ ನೀರು ದೋಸೆ ಎಪ್ಪತ್ತು ಪ್ರತಿಯೊಂದು ಜನಕ್ಕೆ ಬನ್ಪಿ ನೀರು ದೋಸೆ ದಾನೇ ನೀರು ದೋಸೆ ಮಸ್ತ್ ಇಷ್ಟ ನೀರಿಗೆ ನೀರು ದೋಸೆ ಎತ್ತು ತಿನ್ಪಾರ ಆರು ಮಲ್ತಿನ ಇವತ್ತು ತಿನ್ಪಾರ ಇರು ಓದ್ಯಾವ್ರ ಆಚಾರ ನೀರು ದೋಸೆ ಹೆಂಚು ಒಪ್ಪದೆ ಓಕೆ ನೀರು ಅಂತ ಜಾಸ್ತಿ ಆಪನೆ ಅತ್ತೆ ಕಮ್ಮಿ ಇಪ್ಪನೆ ನೀರು ಮರೆಯಲ್ಲೋಡಂತ ಜಾಸ್ತಿ ಅಂದತೆ ಬೇಪಣ ಬರ್ಸ ಜಾಸ್ತಿ ಅತ್ತೆ ನೀರು ನೀರು ದೋಸೆ ಬಂದೋಡ್ ಬರೋ ನೀಂದು ಅಂದತೆ ಸ್ವಿಮ್ಮಿಂಗ್ ಅದೇ ಅದೇ ದಿಗಂತೆ ಯಾರು ಪಂಪನೆ ಕರೆಕ್ಟ್ ಅದೇ ಧೀಮಂತೆ ಓಕೆ ಧೀಮಂತ್ ಇರು ದೋಸೆ ದೋಸೆ ಇಷ್ಟ ಆಪಣ ದಾದೆ ಇಷ್ಟ ಆಪಣ ಮಮ್ಮಿ ಮಲ್ತಿನ ಇರು ಯಾ ಬನ್ನ ಸೈಲೆಂಟ್ ಆಡ್ಚು ಪ್ಲೀಸ್ ಇರು ದೋಸೆ ತಿನ್ಪಾರ ದಾತ್ ತಿನ್ಪಾರ ಅಂಬಡೆ ಗೋಲಿ ಬಜ್ಜೆ ದಾತ್ ತಿನ್ಪಾರ ಬನ್ಲಿ ಪಾನಿಪುರಿ ಗೋಲಿ ಬಜ್ಜೆ ಬಂದ ಹಿಂಗೆ ಡೌಟ್ ಇತ್ತು ಗೋಲಿ ಬಜ್ಜೆ ತಿನ್ಪಾರ್ರಿ ಯಾರು ಮಲ್ಪನ್ ಗೋಲಿ ಬಜ್ಜೆ ಅಮ್ಮ ಮಲ್ಪೇರು ಸೈಲೆಂಟ್ ಆಡ್ಚಿ ಸೈಲೆಂಟ್ ಆಡ್ಚಿ ದಾತ್ ತಿನ್ಪೇರು ಅಮ್ಮ ದಾದ ಇಷ್ಟ ಹೆಂಗೆ ಇರು ತೂನಾಗ ಹೆಂಗೆ ಕೆಪ್ತಂಡೆ ಕುಲ್ಲವಲ್ಲ ಕೊಂಡು ಹೆಂಗೆ ಅದೇ ಓಕೆ ಆವಾಡು ಇರೇ ದಾದೆ ಇಷ್ಟೇ ಪೂರಿ ಏರ್ ಮಲ್ಪುನ ಪೂರಿ ಎಂಚ ಮಲ್ಪುನಿಗೆ ಪೂರಿ ಎಂಚ ಮಲ್ಪುನಿಗೆ ಪೂರಿ ಎಂಚ ಮಲ್ಪುನ ಹೆಂಗ ಗೊತ್ತುಜ್ಜಿ ಪೂರಿ ಎಂಚ ಮಲ್ಪುನ ದಾದೆ ಇರು ಯಾಕಂಚಿ ಉಂಡೆ ಮಲ್ತೊಂದುಲ್ಲಾರೆ ಎಂಚ ಕೈಟ್ ಇರು ಬಲ್ಲ ಎಂಚ ಪೂರಿ ಎಂಚ ಮಲ್ಪುನ ಪೂರಿ ಎಂಚ ಒಪ್ಪು ಬಗ್ಗೆ ಇರು ತಿನ್ಪಿಡಿ ಎಂಚ ಮಮ್ಮಿ ಕೊರ್ಪೇರಿ ಇರು ತಿನ್ಪಿಡಿ ಅದೇ ಇರು ಭಜನ ಬರುತ್ತೆ ಕೋರಿಗೆ ಅಂದ ಅಮ್ಮ ಬಂತಾರೆ ಪಾಪ ಮಸ್ತ್ ಕೆಲಸ ಮಲ್ಪಲ್ಲ ಹೆಂಗೆ ಒಂದೇ ಒಂದು ಕೆಲಸ ಮಲ್ಪರಿ ಬಿಟ್ಟು ಪೂಜಲ್ಲ ಅಲ್ಲಿ ಬಾಜಿನ ದಿಕ್ಕೋರಿಗೆ ನೆಲ ಹುಚ್ಚುವರೆಗೆ ಆರೇ ಮಲ್ಪುನತೆ ಈಗ ಡ್ಯಾಡಿ ಕೆಲಸ ಮಲ್ಪರಿ ಇಲ್ಲ ಒಚ್ಚೂರಿ ಒಚ್ಚೂರಿ ಅದೇ ದಾನು ಮಮ್ಮಿ ದಾನೆ ಅಬ್ಬಜಿ ಒಚ್ಚಾರೆ ಕೆಲವು ಸತಿ ಎಪ್ಪರು ಒಚ್ಚುವರ ಯಾರು ದಿನಾಲ ಅರ್ರ ಬಂಗ ಎರಡು ಅನ್ಪಿನ ಅದೇ ದಿನಾಲ ಒಚ್ಚುವರಿ ಈರೊಂದು ಚೂರನ್ನು ಹೆಲ್ಪ್ ಮಲ್ಪಡ ಬರ್ಚ ಅಮ್ಮ ಬನ್ಪೇರ ಅಂತ ಬರ್ಚಿ ಹೆಲ್ಪ್ ಅನ್ಪೇರೆ ಬೋಡ್ಚಿ ಅಂಚ ಬನ್ಪಿಜರೆ ಇದು ದಿನಾಲು ಒಚ್ಚೂರು ಬಕ್ಕ ಬಾಜಿನ ದೆಕ್ಕುವಿರಿ ಹೊರ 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 వచ్చు దాదాపు ಕೆಲವರ ಬಂಗ ಪಂಡ ಅದೇ ಅದೇ ಕರೆಕ್ಟ್ ಕರೆಕ್ಟ್ ಅಟಿಲ್ ಮಲ್ಪೇರೆ ಹೊರ ಓಕೆ ಓಕೆ ಆವಾಟ್ ಸೊ ಗ್ರೇಟ್ ಪೂರ ಮಲ್ಪೇರೆ ಅದೇ ಪಾಪ ಎಡ್ಡ ಡ್ಯಾಡಿ ಅದೇ ಡ್ಯಾಡಿ ಇರೋ ದಾತ ಕಂದು ಕೊರ್ಪೇರೆ ಸ್ವೀಟಾ ಅದು ಚಾಕ್ಲೇಟ್ ಇಷ್ಟನೇ ಇರಿಗೆ ಹೂ ಚಾಕ್ಲೇಟ್ ಇಷ್ಟ ಇರಿಗೆ ಐಸ್ ಕ್ರೀಮ್ ಓಕೆ ಹೂ ಐಸ್ ಕ್ರೀಮ್ ಇಷ್ಟ ಇರಿಗೆ ಮ್ಯಾಂಗೋನಾ ಅದೇ ಹೆಂಗಿತ್ತೆ ಮಸ್ತನ ಪಂಡರಿ ಇರು ಸಿಂಗರ್ಗೆ ಪದ್ಯ ಮನ್ಪರ್ಗೆ ಒಂಚಿ ಪದ್ಯ ಹೆಂಗೆ ಪನೋಡಿ ಓಕೆ ಓ ಅವು ಪನ್ಪಾರ ಗಟ್ಟಿ ಪನೋಡು ಹೆಂಗಿತ್ತ ಮಸ್ತ್ ಗಟ್ಟಿ ಪನೋಡು ಓಕೆ ಬಕ್ಕ ಇರ್ಬೋದ್ರಿಂಚ ದಿಮನ್ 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 ಓಕೆ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಊರೆ ಮುರೆ ಕಡ ಪರ್ಫ್ಯೂಮ್ ಪಾಡದ ಯಾಕ್ನರಿ ಜನಕರಾಯ ಅಂತೆ ಕಾಪುಲ ಬರ್ಸ ಬರ್ಪುಂಡು ನಿನ್ನ ಪಲಾಯನ
ಬಾವೆ ಮಲ್ಪಂದೆ ಬುಡಗೆ ನನ್ನ ಮೇಲೆಗೆ ಸೇರ್ತಾಂಡೆ ಸಂಬಳ ಇಜ್ಜಿ ನನ್ನ ಮೇಲೆಗೆ ಸೇರ್ತಾಂಡೆ ನನ್ನ ಬೇಕಡ ಬದುಕೆ ನೋಡು ಸಾಧ್ಯ ನಿಜ ನಾನು ಬದುಕೆ ನೋಡು ಪಾಡಿನ ಹುಲ್ಲು పంజే ఊరుడు సూపర్ సూపర్ ಹೆಂಗ್ ಮಾಡಿ ಖುಷಿ ಅಂಡೆ ಹೆಂಗ್ ಕೂಡ ಬನ್ನೋಡು ಕ್ಲಾಪ್ಸ್ ಕೊರ್ಲೆ ಹೆಂಗ್ ಕೂಡ ಗಟ್ಟಿ ಬರೋಡು ಭಾರಿ ಶೋಕಾತ್ರಿ ಪದ್ಯ ಆರ್ವಿ ಹೀರೋಯಿನ್ ಪದ್ಯ ಬನ್ನಿ ಹೆಂಗಿತ್ತ ಓಕೆ ರೆಡಿ ಗಟ್ಟಿ ಬನ್ನೋಡು ಗಟ್ಟಿ ತುಲೆ ಮೇರ್ ತುಲೆ ಯಶೋಕ್ ಪನ್ಪೇರ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಅಲಾರೆ ಅಲಾರೆ ಮುಕುಂದ ಮುರಾರೆ ಗೋಪಾಲ ಬಾರಯ್ಯಪ್ಪ ಶ್ರೀ ಕೃಷ್ಣ ನೀ ಬೇಗ ಬಾರು ನನ್ನ ಕಣ್ಣಲ್ಲಿ ನೋಡು ನಿನ್ನ ಬಿಂಬನೆ ನನ್ನ ಮನದಲ್ಲಿ ನಿನ್ನ ರೂಪವೇ ಬಲ್ಲೆ ಕೃಷ್ಣನೇ ನಿನ್ನೆ ಕಂಡಲ್ಲಿ ನಾನು ನಿನ್ನ ಮನೆ ನಿನ್ನ ಆಸನ ತಾಳದ ಕೇಶವ ಮಾಧವ ತಾಳಾರೋ ಅಲಾರೆ ಅಲಾರೆ ಮುಕುಂದ ಮುರಾರೆ ಗೋಪಾಲ ಬಾರೆ ಬಾರು ಶ್ರೀ ಕೃಷ್ಣ ನೀ ಬೇಗ ಬಾರು ಒಂದು ಡ್ಯಾನ್ಸ್ ಮಾಡ್ದಾರತ್ತೆ ಇಜ್ಜ ಒಂದಿರ್ ಕಲ್ಪನೆಗೆ ಕ್ಲಾಪ್ಸ್ ಕೊರ್ಲೆ ಮೇರೆಗೆ ಭಾರಿ ಖುಷಿ ಆಂಡ್ ಓಕೆ ದಿಗಂತೆ ಒಂಜಿ ಪದ್ಯ ಬನ್ನೋದು ದಿಗಂತೆ ಧೀಮಂತ ಓಕೆ ಬನ್ನಿ ಒಂಜಿ ಪದ್ಯ ಬನ್ನಿ 1 2 3 ಸ್ಟಾರ್ಟ್ ಗ್ಯಾರಂಟಿ ರೇಂಗ್ ಹಾಕೋರೋ మీరు చూపించులే యారు బజ్జి అరే ఎన్నాళ్ళు పిల్లజి ఓకే సో ఇయర్ ఇన్ క్లోజ్ ఫ్రెండ్ ఆద్య క్లోజ్ ఫ్రెండ్ ఆర్వి ఓకే ఏత్నే పెంచుడు ఇరుకుల్లును ಶಾಲೆಡ್ ಫಸ್ಟ್ ಬೆಂಚುಡೆ ಓಕೆ ಸೊ ಫಸ್ಟ್ ಬೆಂಚುಡು ಇರುಕುಲ್ಲುನು ಓಕೆ ಇರ್ನ ಸೈಡ್ ಇರುಕುಲ್ಲುನು ಇರ್ನ ಸೈಡ್ ಇಂಚ ಮೂಲೆ ಇರುಕುಲ್ಲುನು ಮುಲ್ಪ ಏರ್ಲೇಚ ಮತ್ತೆ ಈ ಸೈಡ್ ಇರುಕುಲ್ಲುನು ಇರು ಬೆಂಚುಡು ಇರು ಹೊರ್ತೀನಾ ಓ ದೇವರೇ ಇರ್ನ ಪಿರೋಡೆ ಇರುಕುಲ್ಲುನಿ ರಮೇಶ್ ಗುಲ್ಲುನಾ ಇರ್ನ ಪಿರೋಡ್ ಭಾರತ್ಯಾ ಇರ್ ಮಂಡನೆ ಇರ್ನ ಪಿರೋಡ್ ಏರ್ಕುಲ್ಲುನು ದಿಮಂತ ಏರ್ಕುಲ್ಲುನು ಇರ್ನ ಪಿರೋಡು ಬೆಂಚುಡು ಕುಲ್ಲುನೆ ನೆಲಟ್ ಕುಲ್ಲುನೆ ಬಕವಲ್ ಕುಲ್ಲುನೆ ಇದೆ ಚಾರಡಿ ಏರ್ನ ಟೀಚರ್ನ ಇರ್ ಮಂಡೆ ಹಾಕಿ ಎನ್ನ ಮಂಡೆ ಹಾಕೋರಾ ನಂಗೆ ಡೌಟು ಓಕೆ ಇರ್ನ ಟೀಚರ್ ಹೊಲ್ಕುಲ್ಲುನು ಚಾರಡೆ ಓಕೆ ಆ ಟೀಚರ್ನ ಚಾರಡಿ ಇರ್ಕುಲ್ಲು ಜಾರ ಹೊರಾರ ಏರ್ ಇರ್ನ ಕ್ಲೋಸ್ ಫ್ರೆಂಡ್ ಏರ್ ಆರ್ನ ಬುಡ್ದಿ ಏರ್ ಕುಡೆಂಜಿ ಫ್ರೆಂಡ್ ಏರ್ಲಿಜ ಓಕೆ ಏತ್ ಜನ ಒಳ್ಳೆರಿ ಇರ್ನ ಶಾಲೆಡೆ ಕ್ಲಾಸ್ ಇಡಿ ಏತ್ ಜನ ಒಳ್ಳೆರಿ 15 ಓಕೆ 15 ಒಳ್ಳೆರಿ ಇರ್ನ ಕ್ಲಾಸ್ ಇಡಿ ಏತ್ ಜನ ಒಳ್ಳೆರಿ ನನ್ನ ಲೆಕ್ಕ ಪುಡ ಅಂದ ತೇರು ಏತಿಲ್ಲರಿಗೆ ದಿಗಂತೆ ದಿಮಂತ್ ಎಷ್ಟು ಜನ ಒಳ್ಳೆರಿ ಎಷ್ಟಿದ್ದಾರೆ ಜನ ಎಷ್ಟಿದ್ದಾರೆ ಹೌ ಮೆನಿ ಸ್ಟೂಡೆಂಟ್ಸ್ ಆರ್ ದೇರ್ कितना है स्टूडेंट्स ಕೊಂಕಣಿ ಬರೋಡೆ ಕೊಂಕಣಿ ಬರ್ಪುಜೆಂಕ್ ಓಕೆ ಇರ್ನ ಕ್ಲಾಸ್ ಇಡೀ ಜನ ಸ್ಟೂಡೆಂಟ್ ಉಳ್ಳೇರಿ ಅಲ್ಲೇ ಯಾರು ನೀನೇ ಹೆಂಗೆ ಗೊತ್ತುಚ್ಚೆ ಈರ್ ಬನ್ನಿ 15 ಅತೆ ಒಂಜೇ ಕ್ಲಾಸ್ ಅತೆ ಅರ್ಥ ಅಯ್ಯೋ ಈರ್ದ ಬೇರೆ ಸ್ಕೂಲಾ ಮಾದಾಗ ಬಾಯಿರ್ ಓಕೆ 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 ಅಂಚದಿರುತ್ತೆ ಬೆಂಚ್ ಗುಲ್ಲುನು ಅದೇ ಓಕೆ 6 ವೈಟ್ ಗುಲ್ಲುನ್ಗೆ ಕೇನ್ಲೆ ಎರಡ ಕೇನ್ಲೆ ಈರು ವೈಟ್ ಗುಲ್ಲುನು ಅಂದೆ ಓಕೆ ಚೇರ್ ಇಟ್ಕೊಳ್ಳೋಣ ಅದೇ ಓಕೆ ಸೊ ಈರು ಇಟ್ಕೊಳ್ಳೋಣ ಚೇರ್ ಸ್ವಾಮಿದಾರೆ ಚೇರ್ ಅಂಜಿ ಬರ್ತೇನೆ ಓಕೆ ಸೊ ಇರಗ್ ಮಮ್ಮಿ ಮಲ್ತಿನ ಇಷ್ಟ ನೀರು ದೋಸೆ ಇರಗೂ ಇಷ್ಟ ವಡೆಪಾವ್ ಓ ದೇವರೇ ವಡೆಪಾವ್ಗೆ ಇಷ್ಟಗೆ ಮಾರ್ರೆ ಗ್ರೇಟ್ ಬಾರಿ ಶೋಕಪ್ನೆ ವಡೆಪಾವ್ ಇರಗೂ ಇಷ್ಟ ಹಾಕೊಂಡು ಆದ್ಯ ಪೂರಿ ಇಷ್ಟ ಓಕೆ ಸೊ ಡ್ಯಾನ್ಸ್ ಮೊನ್ನೆ ಸ್ಕೂಲ್ ಡೇಗೆ ಡ್ಯಾನ್ಸ್ ಮಾಡ್ತೀನಿ ಸ್ಕೂಲ್ ಡೇ ಡ್ಯಾನ್ಸ್ ಮಾಡ್ತೀನಿ ಓಕೆ ಸ್ಪೋರ್ಟ್ಸ್ ಡೇಗೆ ಇರ್ಬೋತಾರೆ ಮೊನ್ನೆ ಎಕ್ಸಾಮ್ ಏತ್ ಮಾರ್ಕ್ಸ್ ಬರ್ತಾನೆ ಬನ್ನಿ
ಮೊರಣ ಎಕ್ಸಾಮ್ ಮಾಡತ್ತೆ ಇಂಗ್ಲೀಷ್ ಡೇಟ್ ಮಾರ್ಕ್ಸ್ ಆಡಾತೆ ಆವಡಾತೇನೆ ಮೊರಣ ಎಕ್ಸಾಮ್ ಮಾಡತ್ತೆ ಮೊರಣ ಎಕ್ಸಾಮ್ ಮಾಡತ್ತೆ ಹೆಜ್ಜೆ ಓಕೆ ಇರಗೆ ಒಂದು ಎತ್ತು ಬರು ಮಾರ್ಕ್ ಏತ್ ಬೈತೀನಿ ಮೊರಣಿ ಒಂಜತೆ ಪ್ಲಸ್ ಇರಗೆ ಒಂಜೆ ಟೇ ಪ್ಲಸ್ ಒಂದು ಕ್ಲಾಪ್ಸ್ ಕೊರ್ಲ ಇರಗೆ ಓಕೆ ಒಂಜೆ ಟೇ ಪ್ಲಸ್ ಬಕ ನೆಕ್ಸ್ಟ್ ದಟ್ ಹೋಯ್ತು ಒಂಜೆ ಟೇ ಪ್ಲಸ್ ಓ ಸಬ್ಜೆಕ್ಟು ಮ್ಯಾಥ್ಸ್ ಮ್ಯಾಥ್ಸ್ ಅಡಿರೆಗೆ ಎ ಪ್ಲಸ್ ಎಂಕುಲು ಇತ್ತೋರ್ತು ಯಾನ್ ಎ ಪ್ಲಸ್ ತೂತು ಜನ ಜೀವಮಾನೋಡು ಪಂಡ ಮ್ಯಾಥ್ಸ್ ಇಡು ಓಕೆ 1+1 ಎತ್ತು 1+1 ಎತ್ತು 2 1 ಓಕೆ 2+1 ಎತ್ತು ಇರಗೆ ಎತ್ತು 2+1 3 ಅತಿ 2+1 3ಗೆ ಎರಡಕ್ಕೇನು ವೇಸ್ಟ್ ಬಿಟ್ಲೆ ಓಕೆ ಏತಿ 1+1 ಏತಿ ಒಂದೇ ಕರೆಕ್ಟ್ ಮಗ ಒಂದೇ ಚೇಂಜ್ ಅವ್ರಿಗೆ ಇಜ್ಜಿ 2+1 ಏತಿ 2+1 ಏತಿ 2 ಓಕೆ 6+1 ಏತಿ 6+1 ಓಕೆ 1+7 ಲೆಕ್ಕ ಪ್ಲೇ ಏತೆ 1+7 ಓಕೆ 10+10 ಐತೆ 20 ಲೆಕ್ಕ ಪ್ಲೇ 1 2 3 4 5 ಅರ್ಧಕಾಯಿ ಯಾಚಿಟ್ರೆ ಒಂದು ಕಾರ್ದ ಬೇರೆ ಲೆಕ್ಕ ಪ್ಲೇ ಹೌದಾ ಓಕೆ ಐತಿ 1+1 ಐತೆ 2 ಓಕೆ ಸೂಪರ್ ಸೊ 3+1 ಐತೆ ಗೊತ್ತುಜ್ಜಿ ಓಕೆ ಯಾವೇ ಲೆಕ್ಕ ಯಾವ ಅವೇ 20 ಬಂಡರತೆ ಯಾವ ಈರಿ ಲೆಕ್ಕ ಬೋರಾ ಈರಿಂಚ ಲೆಕ್ಕ ಬೋರಾ ಅಂದ ಅದೇ ಓಕೆ ಸೊ ಆವಡ್ ಇದು ಈ ಡ್ಯಾನ್ಸ್ ಮಾಡ್ತಿದ್ದಾರಾ ಮೊನ್ನೆ ಸ್ಕೂಲ್ಗೆ ಡ್ಯಾನ್ಸ್ ಮಾಡ್ತಿದ್ದಾರಾ ತೂಪಿನ ಮರ ಹೆಂಗೆ ಆಪುಜಿ ಇರಿಂಚ ಅನ್ಪಳಗ ಡ್ಯಾನ್ಸ್ ಮಾಡ್ತಿದ್ದಾರೆ ಇರು ಸ್ಕೂಲ್ ಡೇ ಡ್ಯಾನ್ಸ್ ಮಾಡ್ತಿದ್ದಾರೆ ಓಕೆ ಇರ ಅಣ್ಣನ ಪುದರ್ದದೆ ದಿಗಂತ್ ಓ ದಿಗಂತ್ ಈರಾ ಓಕೆ ಆರು ಕನ್ನಡಕದಾನೆ ಮಾಡು ಸ್ಟೈಲ್ ಅವರಿಗೆ ದಿಗಂತ್ನ ಗುರ್ತೊಂಡು ಇರಗ ಹೆಜ್ಜ ಮೆರ್ನ ಗುರ್ತೊಂಡ ఉందా ఇంచ మండ లడ్డు జనాలు గుర్తుండే ఇరుగు ఓకే అతి ఇరుగు దిగంత్ ఇది నాణ్యత ఇంచ ఇల్లాడు పురా దిగంత్ జోరే దాదాల పేరు పనులే దాదాల పేరు పేరే పరంకురా దాదాల పేరు జోర్మల్ పేరే ಅಣ್ಣೀರಿಗೆ ಜೋರು ಮಲ್ಪೇರೆ ಇರು ಪನ್ಲೆ ಅನ್ನಡ ಬಕ್ಕ ಅಂತ ತೋನು ಅನ್ನಡ ಅಂಕೇನು ಕೆಲವೊಂದು ಪ್ರಶ್ನೆಗಳು ಇರು ಪನ್ಲೆ ಜೋರೇ ಹೆಜ್ಜಿ ಓಕೆ ಆವಡ್ ಸೊ ದಿಗಂತ ಗುರ್ತೊಂಡಿರಾಗ ದಿಗಂತ ಎಂತ ಜೋರೆ ಯಾರಾಗ ಇಜ್ಜಿ ಪಾಪ ಒಂದೆರಡು ಪಾಪ ಯಾರು ದಿಗಂತ ಅದು ಮೇರೆ ಶಿವರಾಜ್ ಕುಮಾರ ಧೀಮಂತ ರಡ್ಜನಲ್ಲ ಪಾಪನಾ ಓಕೆ ಗ್ರೇಟ್ ಸೊ ಈ ರೀತಿ ಇಂಕ ರೈಮ್ಸ್ ನೋಡಿ ರೈಮ್ಸ್ ಮಾಡಲಿ ಓಕೆ ಸ್ಟಾರ್ಟ್ life is like the same so my just tales are soon for me merrily I go to the fourth party go to school on time merrily last ಗೆ marry and okay class go okay ಏನು ಕಲ್ಪದಿ ನಿನಗೆ teacher ಅಮ್ಮತ್ತೆ ಈರ್ ಬನ್ಲೆ ರೆಡಿ ರೈಮ್ಸ್ ಮಾಡೋಡು 1 2 3 ಸ್ಟಾರ್ಟ್ up in the sky okay where are you going flying so high over the hills over the seas aeroplane oh please take me ಇತರ ಓಕೆ ಕ್ಲಾಸ್ ಕೊರ್ಲೆ ಮಾರು ಗುಚ್ಚಾನಿ ಏರಿಗೆ ಕಲ್ಪದಿನಿ ಈಗ ಟೀಚರ್ ಓಕೆ ಕುಡಂಜಿ ಉಂಡ ಅದರ ಹೆಂಗು ಕುಡಂಜಿ ಓ ನೆಕ್ಸ್ಟ್ ಒಂದು ಓವರ್ ದ ಸ್ಕೈ ಇದು ಅಂಡರ್ ದ ಅರ್ತ್ ಪಲ್ಲೆ ರೆಡಿ ಸ್ಟಾರ್ಟ್ ಕುಡಂಜಿ ಹೋಗಿ
ಕುಡಂಜಿ ಕುಡಂಜಿ ರೈಮ್ ಇರ್ಬನ್ ಪರ ಐದು ಮೇರ್ ಪನ್ಪೇರ ಅಲ್ತ ಪಕ್ಕ ಇರ್ಬನ್ ರಪಕ್ಕ ಪನ್ನೋಡು ಓಕೆ ರೆಡಿ 1 2 3 ಇರೋ ಬನ್ ಪರ ಇಲ್ಲ ರೋ ರೋ ಓಕೆ ಸ್ಟಾರ್ಟ್ Row your boat gently down the stream. If you see a crocodile, don't cry to scream. Row your boat gently down the stream. If you see a crocodile, don't cry to scream. ಕ್ಲಾಪ್ಸ್ ಕೊಡ್ಲಾರ ಈಗ ಓಕೆ ಓಕೆ ಕ್ರೊಕೊಡೈಲ್ ಒಲ್ಪ ಒಪ್ಪು ನಾವು ಟ್ರೀಟ್ ನೀರಿಡೆ ಓಕೆ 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 ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಶ್ರೀಲತಾ Army. ಆರ್ವಿ ಒಂದು ವಿಷಯ ಬಂದ್ಪೇನೆ ಎರಡ ನಿನಗೆ ಫೇವ್ರೆಟ್ ಫ್ರೂಟ್ಸು Watermelon. ವಾಟರ್ಮೆಲನ್ ಓಕೆ ನೆಕ್ಸ್ಟ್ Mango. ಮ್ಯಾಂಗೋ ಬಕ Apple. ಬಕ Banana. ಬಕ Ati. ಆತೆ ಓಕೆ ವೆಜಿಟೇಬಲ್ಸು ವೆಜಿಟೇಬಲ್ಸ್ ಕ್ಯಾಟ್ ಬಕ ವೆಜಿಟೇಬಲ್ಸು ಇಷ್ಟ ಬದಾನೆ ತೌತೆ ಕುಂಬಳ ಸೌತೆ ಬೀಟ್ರೋಟ್ ಕ್ಯಾರೆಟ್ ನಿಜ ಬೆಂಡೆಕಾಯಿ. ಓ ಬೆಂಡೆಕಾಯಿ ಒದಂಡೇರಿ ಬಿತ್ತೆ ಬರ್ಪೇರಿ ಬೆಂಡೆಕಾಯಿ ನೋಡಿರಿ ಓಕೆ ಈ ರೀತಿ ಫೇವ್ರೆಟ್ ಬರ್ಡ್ಸು Ladybug. ಓಕೆ Parrot. ಓಕೆ ಪಿಕಾಕ್ Peacock. Peacock. ಪುಂಜ ಕೋರಿ ಇಷ್ಟೇ ಓಕೆ ಅಂಡ್ ಅನಿಮಲ್ಸ್ Rabbit. rabbit okay next cat next Dog. next Cow. dog enja alpno Bow. great cat Dog, cat, puppy. yeah cat enja alpno Meow. okay elephant enja alpno enja alpno ಇಂಚ ಒಂದು ಒಂದ ಯೋಗ ನೇರ್ನಾ ಓಕೆ ಗ್ರೇಟ್ ಆ್ಯಂಡ್ ಅವು ಪೂರ ಇಷ್ಟ ರೀ ಕತೆ ಓಕೆ ಮೇರೆಗೆ ದಾದ ಇಷ್ಟ ಉಂಟು ಕಣ ಓಕೆ ಓ ಫ್ರೂಟ್ಸ್ ಇರಿಗೆ ಇಷ್ಟ ಫ್ರೂಟ್ಸ್ ಫ್ರೂಟ್ಸ್ ಜ್ಯೂಸ್ ಮಾಡ್ತಂದುಲ್ಲಾರ ಮಲ್ಪ ಓ ಜ್ಯೂಸ್ ಇಷ್ಟ ರೀ ಓ ಫ್ರೂಟ್ಸ್ ಇಷ್ಟ ಆ್ಯಪಲ್ ಬಕ Pineapple. ಓ Pineapple. ಪೈನಾಪಲ್ ಇಷ್ಟೇ ಓಕೆ ಪೈನಾಪಲ್ ಇಷ್ಟ ನೆಕ್ಸ್ಟ್ Apple. ಆ್ಯಪಲ್ ಓಕೆ ನೆಕ್ಸ್ಟ್ Banana. ಬನಾನಾ ಓಕೆ Apple. ಓಕೆ ಬನಾನಾ ಕೂಡ ಆ್ಯಪಲ್ ಬಂದಿರಾ ಓಕೆ ನೆಕ್ಸ್ಟ್ Orange. ಆರೆಂಜ್ ಬಕ್ಕ Apple. ಈತೆ ಓಕೆ ವೆಜಿಟೇಬಲ್ಸ್ ಅವು ಇಷ್ಟ ಈಗ ಲೇಡೀಸ್ ಫಿಂಗರ್ ಇರಗಿ ಓಕೆ ಅವೇ ಬೆಂಡೆ ಗ್ರೇಟ್ ಓಕೆ ನೆಕ್ಸ್ಟ್ ನೆಕ್ಸ್ಟ್ ಸೌತೆ ಕುಂಬಳ ಓಕೆ ಅವು ಇಷ್ಟ ಓಕೆ ಬರ್ಡ್ಸ್ ಅವು ಇಷ್ಟ ಈಗ ಬರ್ಡ್ಸ್ ಅವು ಇಷ್ಟ ಅವು ಇಷ್ಟ
ಬ್ಯಾಡ್ ಉಂಡೆ ಬರ್ಡ್ಸ್ ಓ ಇಷ್ಟ ಬರ್ಡ್ ಓ ಇಷ್ಟ ಪನ್ಲೆ ದಾಲೆ ಸ್ಟೇಜಾ ಬರ್ಡ್ಸ್ ಅನಿಮಲ್ಸ್ ಓ ಇಷ್ಟ ನಾ ಇಂಚ ಬುಲ್ಪುಡು ಅಲ್ಲ ಪುಚ್ಚ ಇಂಚ ಪುಚ್ಚ ಕ್ಯಾಟ್ ಮ್ಯಾವ್ ಮ್ಯಾವ್ ಕಕ್ಕೆ ಇಂಚಾಲ್ಮ ಕಕ್ಕೆ ಮೆರ್ನಟಿತ್ತಿನ ಪೂರ ಬರ್ಡ್ಸ್ ಸೈಲೆಂಟ್ ಮಾರ ಅನಿಮಲ್ಸ್ ಸೈಲೆಂಟ್ ದಾದಾನ ಹಂಗೆ ಫ್ರೂಟ್ಸ್ ಅಂಗಡಿ ಮಾಡ್ದಾರಿ ಓಕೆ ಗ್ರೇಟ್ ಈರೆಗೂ ಇಷ್ಟ ಫ್ರೂಟ್ಸ್ banana, orange, ಓಕೆ ಅದೇ ಓಕೆ ಸೊ ಒಂದು ವೆಜಿಟೇಬಲ್ಸ್ ಇಷ್ಟ ಬೆಂಡೆಕಾಯಿ ಓಕೆ ಬೆಂಡೆಕಾಯಿ ಓಕೆ ನೆಕ್ಸ್ಟ್ ಕ್ಯಾರೆಟ್ ಬಗ್ಗೆ ನೆಕ್ಸ್ಟ್ ಕುಕುಂಬರ್ ಓಕೆ ನೆಕ್ಸ್ಟ್ ತಾರೈ ಹೆಜ್ಜಿ ಓಕೆ ಆವಡೆ ಸೊ ಓ ಎನಿಮಲ್ಸ್ ಇಷ್ಟ ಇದೆ ಪೂರ ಮನವನ್ನೆಲ್ಲ ಪೆಟ್ಟಿದ್ದಾನೆ ತೀರ್ನ ಲಯನ್ ಎಂಚ ಅನ್ಪುಡಿ ಇರಗ ಆಪು ಜನ ತಿಂಚೂರು ಶೀತ ಉಂಡತೆ ಓಕೆ ನಾ ಎಂಚ ಇರ ಗೊತ್ತುಂಡೆ ಲಯನ್ ಎಂಚ ಅನ್ಪುಡು ಎಂಚ ಓ ಅವಂದು ಪುಚ್ಚೇವು ಇರ್ ಬನ್ಲಿ ಲಯನ್ ಎಂಚ ಅನ್ಪುಡು ಐರಿಗೆ ಈಸಿ ಕೊರ್ಪೆ ಕಪ್ಪೆ ಎಂಚ ಅನ್ಪುಡು ಕಪ್ಪೆ ಫ್ರಾಗ್ ಅಂಜ ಓಕೆ ಆರ ಬಿಡಿ ಓಕೆ ಆ್ಯಂಡ್ ಅನಿಮಲ್ಸ್ ಇಷ್ಟ ಈಗ ಓಕೆ ಒಟ್ಟಿಗೆ ಬರ್ತು ನೀವು ಇಲ್ಲ ತಾಂಕೋರೆ ಜೊತೆ ಓಕೆ ಗ್ರೇಟ್ ಆದ್ಯಾ ಯಾರು ಬೈದಿರಿ ಇರ್ನೊಟ್ಟಿಗೂ ಅಮ್ಮಲ ಪಪ್ಪಲ ಬೈದಾರೆ ಅಮ್ಮನ ಬುದರ್ದದೆ ಪ್ರತಿಮಾ ಓಕೆ ಪಪ್ಪನ ಬುದರ್ ರತನೆ ಓಕೆ ಸೊ ಯಾನ್ ಎರಡು ಫಸ್ಟಿಗೆ ಪಾತ್ರಡು ಇಂಚ ಪಂಟ ಪಪ್ಪನ ಅಮ್ಮನ ದಾನೆ ಅಮ್ಮ ಬಡ್ಚಿ ಸುರುಕೆ ಕಂಪ್ಲೇಂಟ್ ಪಂಡ ಬಾರಿ ಬಂಗ ಆಪಣ ತೀರ್ನ ಓಕೆ ಡ್ಯಾಡಿ ನೆಂಚಲೆಪ್ಪೋರಿ ಇಲ್ಲಾಡಿ ಪಪ್ಪಾ ಅಂಜಲೆಪ್ಪೋರೆ ಬಗ್ಗ ಪಪ್ಪಾ ಅಂಜಲೆಪ್ಪೋರೆ ಓಕೆ ಪಪ್ಪಡ ಪಾತ್ರ ಇದಾರು ಎಂಚ ನಾನು ತೂಗಿರ್ನ ಬಗ್ಗೆ ಹೋಮ್ವರ್ಕ್ ಮಾಡ್ತಾರ ಅಜ್ಜ ಪೂರಕ್ಕೇನು ಓಕೆ ನಮಸ್ತೆ ಸರ್ ನಮಸ್ತೆ ನಿಮ್ಮ ಹೆಸರು ರತನ್ ರಾಜ್ ಓಕೆ ಸೊ ಮೇರೇಂಚ ಇಲ್ಲ ಇಲ್ಲಲು ಅಲ್ಲತಿಗೆ ಬಂಡ ಹಠ ಉಂಡು ಓಕೆ ಮತ್ತೆ ಪಾಪ ಸೈಲೆಂಟ್ ಇರ್ಲೆಕ್ಕನೆ ಎನ್ನ ಲೆಕ್ಕ ಓಕೆ ಆರು ಪಾಪನೇ ಇಲ್ಲದೆ ಓಕೆ ಇರು ಮಸ್ತ್ ಬಂಗನ ಅಂದದ್ದು ಇಲ್ಲದೆ ಪಂಡ ಕೆಲವೊಬ್ಬರ ಪಂಡ ಮಸ್ತ್ ಹೆಲ್ಪ್ ಮಲ್ಪವ್ರಿಗೆ ಮಸ್ತ್ ಖುಷಿ ಬಂಡ ಒಂದು ಫ್ಯಾಮಿಲಿ ಬಂದ ಮಾತಕ್ಕೆ ಹೆಲ್ಪ್ ಮಾಡ್ಕೊಡ ಸೊ ಇರು ಕೆಲಸ ಅನ್ಪನೆಟ್ಲ ಅರೆಗೆ ವೈಫ್ಗೆ ಮಸ್ತ್ ಬಂಗಾರವಲ್ಲಿ ಬಂದು ಇರು ಮಸ್ತ್ ಹೆಲ್ಪ್ ಮಲ್ಪಾರು ಪಂಡಿರ್ ಮೇಲೆ ಹೆಂಗ್ ಗೊತ್ತಿಜ್ಜಿ ಇತ್ ಮುಟ್ಟ ಮಲ್ತಿಜ್ಜ ನಿನ್ನೆ ತೂದು ಮಲ್ಪೋಡೋದು ಗೊತ್ತಿಜ್ಜಿ ಓಕೆ ಸೊ ಗ್ರೇಟ್ ಆ್ಯಂಡ್ ಮೇರೆ ಇರ್ನೋಟ್ ಏನ್ಸ ಬಂಡ ಮಸ್ತ್ ಅಟ್ಯಾಚ್ಮೆಂಟ್ ಅಂದೆ ಓಕೆ ದಾದ ಇಷ್ಟ ಮೇರೆ ಗೀತೆ ಐಸ್ ಕ್ರೀಮ್ ಒಂದು ಪಂಡಿರ ಅಂದ ಐಸ್ ಕ್ರೀಮ್ ಬುಕ್ಕ ಔಟ್ ಸೈಡ್ ಲೆತೊಂದು ಪೋಡು ಔಟ್ ಸೈಡ್ ಪಂಡಿರೆಗ್ ಒಂಜಿ ಟ್ರಿಪ್ ಪೋಡು ಒಂಜಿ 2 ದಿನ 3 ದಿನ ಅಂಚ ಔಟ್ ಸೈಡ್ ಇಲ್ಲಡೆ ದೊಡ್ಡ ಪಿದಾಯಿ ಪೋಡು ಓಹೋ ಓಕೆ ಅಂಚ ಓಕೆ ಸೊ ಗ್ರೇಟ್ ಆ್ಯಂಡ್ ಇತ್ತೆ ಮೇರೆ ಹಠ ಮಲ್ಪನಾಗ ಇರ್ತದೆ ಎಂಚ ರಿಯಾಕ್ಟ್ ಮಲ್ಪೋರಿ ಕೋಪ ಇಪ್ಪುಂಡು ಕೋಪ ಬರ್ಪುಂಡು ಓಕೆ ಸೊ ತೋಜಾವುಜಾರ್ ಕೋಪ ಪೂರ ತೋಜಾವಡ ಹಾಪುಂಡರು ಅದೇ ಓಕೆ ಸೊ ಆವಡೆ ಬೈಕ್ ಜಾಸ್ತಿ ಕೋಪ ಮಲ್ಪಮಲ್ಲೆ ದಾದಲ್ಲ ಒಂದು ಐಟಮ್ ಬೋರ್ಡ್ ಒಂದು ಬಂಡ ಓವನ್ಲ ಎಂಕ್ಲ ಓವನ್ಲ ಬೊಡ್ಚಿ ಬಂಡ ಬೋಡಿ ಅಂಚ ಯಾಕೆ ನೀವು ಫಸ್ಟಿಗೆ ಬೊಡ್ಚಿಕೊ ನೋಡು ಅದೇ ಬಾಬಾ ಓಕೆ ಗ್ರೇಟ್ ಸೊ ದಾದ ಆವುಡು ಮೇರೆ ಇನ್ ಫ್ಯೂಚರ್ ಅಂಚಿನ ಇತ್ತೆದಲ್ಲ ಏಮಿಜ್ಜಿ ಫ್ಯೂಚರ್ ಅಕ್ಲೆನ ಏರಿಯಾ ಆಫ್ ಇಂಟ್ರೆಸ್ಟ್ ಇಂಚ ಉಂಡು ಅಂಚ ಬಟ್ ಇರ್ನ ಒಂಜಿ ಆಸೆ ದಾದ ಅದು ಒಂಜಿ ಟೀಚರ್ ಆವುಡ ಅತ್ ದಾದನ ಒಂಜಿ ಆಸೆ ಉಪ್ಪುಣತೆ ನಾರ್ಮಲ್ ಎಂಕಲ್ನ ಫೀಲ್ಡ್ ಇನಿಷಿಯಲ್ ಥಿಂಕ್ ಮಾಡ್ತಾನೆ ಲೈಕ್ IAS ಆ ಟೈಪ್ ಎಡ್ಪೋಡು ಓಕೆ ಎಸ್ ಓಕೆ ಗ್ರೇಟ್ ತುಗ ಮೇಡಮ್ ಡೊಕೊಲ್ಲೆ ನಮಸ್ತೆ ಮೇಡಮ್ ನಮಸ್ತೆ ಓಕೆ ಇರು ಅಂತೆ ಎಂಚಿನ ದಾದ ಮೇರೆ ದಾದ ತಿಂಡಿ ಮಲ್ಪನ ಇಲ್ಲಡೆ ಅದೇ ಪೂರಿಗೆ ಸೊ ಪೂರಿ ಎಂಚ ಮಲ್ಪನ ಮೇರೆ ಕಲ್ಪದಿದ್ದಾರ ಪೂರಿ ಎಲ್ಲ ಗ್ಯಾನ್ ಮಲ್ತನ ಇಷ್ಟ ಆಗುಜಲ್ಲ ಹೋಟೆಲ್ದ ಇಷ್ಟ ಓ ಅವ್ವೇರು ಬಂತಿದ್ದಾರೆ ಎಂಚ ಮಲ್ಪನ ಗೊತ್ತುಜ್ಜಿ ಅಂದ್ರೆ
ಹೋಟೆಲ್ ಮಲ್ಪನತೆ ಅಣ್ಣ ಹೆಂಗೆ ಒಂಚೂರು ಡೌಟ್ ಇರು ಪೂರಿ ಮಲ್ತನಲ್ಲ ಉಂಡೆ ಕಟ್ಟರೆ ಮೇರೆಗೆ ಬರ್ಪಿನ ಅನ್ನದೆ ಆ ರೇಪಲ್ ಮಲ್ತಂದೆ ಬೇರೆ ಇಂಚ ಉಂಡೆ ಸಮಟೈಮ್ಸ್ ಬರ್ಪಲ್ ಹೆಲ್ಪ್ ಬರ್ಪಿರತ್ತೆ ಮಲ್ಪೆರ ಓಕೆ ಓಕೆ ಸೊ ಎಂಚ ಮಸ್ತ್ ಪೋಕ್ರಿಯಾ ಇಲ್ಲಡು ಪಪ್ಪಾಂಜಿ ಪಪ್ಪ ಪಂಡ ಆರು ಕೆಲಸ ಬೋಪಾರ ಗುತ್ತುಪ್ಪಿಜಿ ಇದು ಇಲ್ಲಡು ಇಪ್ಪರು ಈಗ ಅಂಚ ಆಲ್ಮೋಸ್ಟ್ ಸೈಲೆಂಟ್ ಇಪ್ಪಲ್ ಅಂದೆ ಸಮಟೈಮ್ಸ್ ಹಠ ಸ್ಟಾರ್ಟ್ ಅಂಡ ಸೈಲೆಂಟ್ ದ ಮೀನಿಂಗ್ ಇಪ್ಪುಜು ಓಕೆ ಓಕೆ ಗ್ರೇಟ್ ಬಾಜನ್ಪುರ ದೆಕ್ಕುವರಿ ಪಂಡ ಮೇರ್ಲ ದೆಕ್ಕುವರಿ ದೆಕ್ಕುವಲ್ ಅದೇ ಒಟ್ಟು ದೆಕ್ಕುವರ ಅಲ್ಲ ಪಪ್ಪಲ್ಲ ಓಕೆ ಸೂಪರ್ ಸೂಪರ್ ಅಂಡ್ ದಾದಾ ಔಟ್ ಮೇಡಮ್ ಮೇರ್ ದಾದಾ ಔಟ್ ಫ್ಯೂಚರ್ ಅಲ್ಲ ಇಂಟ್ರೆಸ್ಟ್ ಎಂಕ್ಲ ಐಡಿಯಾಸ್ ಪಂದಾಲೇಜ್ ಟೀಚಿಂಗ್ ಮಲ್ಪೇರ ಬರ್ತದೆ ಅಲ್ಲಿ ಪನ್ಪಲ್ ಟೀಚರ್ ಔಡ್ ಒಂದು ಅಲೆ ಪನ್ಪಲ್ ಇತ್ತೆ ಬಟ್ ಫ್ಯೂಚರ್ ದ ಐಡಿಯಾಸ್ ಅದೇ ಇದ್ರೆ ನಿಕಲ ಬರ ಟೀಚ್ ಮಲ್ಪೇರ ಬರ್ತದೆ ಸಮಟೈಮ್ಸ್ ಮಲ್ಪಲ್ ಅದೇ ಅಲ್ಪ ಅಲ್ಲ ಟೀಚರ್ ಎಂಚ ಮಂತಿ ಪೇರ್ ಸೇಮ್ ಎಂಕ್ಲೆ ಬರ್ಪಡ ಅಂತ ಸಿಂಗಿಂಗ್ ಒಂದು ಜಾಸ್ತಿ ಸಿಂಗ್ ಮಲ್ಪೇರ ಅಂತ ಡ್ಯಾನ್ಸ್ ದ ಜಾಸ್ತಿ ಡ್ಯಾನ್ಸ್ ಜಾಸ್ತಿ ಓಕೆ ಗ್ರೇಟ್ ಸೊ ಗ್ರೇಟ್ ಆಲ್ ದ ಬೆಸ್ಟ್ ಇರಗೆ ಓಕೆ ಇದು ದಾದಾ ಅಪ್ಪರ್ ಮಲ್ಲ ಬಕ್ಕ ಇರ ಆಲೆ ಟೀಚರ್ ಟೀಚರೇ ಪನ್ಪುನಿ ಟೀಚರ್ ಆಲೆ ಓಕೆ ಸೊ ತೂಕ ಎಂಚ ಅಪ್ಪರ್ ಅಂದಿರಿ ಟೀಚರ್ ಎಡ್ಡೆ ಮಲ್ತು ಓದುಡಿರಿ ಅವೇ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಏರ್ ಬೈದಿರಿ ಏರ್ ನೊಟ್ಟಿಗ ಏರ್ ಬೈದಿರಿ ಏರ್ ನೊಟ್ಟಿಗ ಅಮ್ಮ ಬೈದಿರಿ ಅಣ್ಣ ಬೈದಿರಿ ಅಣ್ಣನ ಪುತ್ತರ್ತದ್ದಿ ಅಮ್ಮನ ಪುತ್ತರ್ತದ್ದಿ ನೀವಾ ಓಕೆ ನಮಸ್ತೆ ನಮಸ್ತೆ ಸೊ ಏನು ಪುದರ್ ಇದ್ದ ಪೂರ್ಣಿಮಾ ಓಹೋ ಎಂತ ಹೆಸರು ಎಂತ ಪೂರ್ಣಿಮಾ ಓಕೆ ಗ್ರೇಟ್ ಸೊ ಅಣ್ಣನ ಪುತ್ತರದು ಒಂದ್ಸರಿ ಒಂದು ಬರೀರಿ ಓಕೆ ಸೊ ಮೇರೆ ಇಲ್ಲ ಎಂತ ಮಸ್ತ್ ಸೈಲೆಂಟ್ ಅನ್ನದೆ ಆಕ್ಟಿವ್ ಆದಿಪ್ಪೆ ಸೈಲೆಂಟ್ ಇಜ್ಜದೆ ಬಾರಿ ಭಂಗ ಕೊಡ್ತಾರ ಅಂದತೆ ಇಲ್ಲ ದಾದೆ ಬರ ಭಂಗ ಕೊರ್ಪೇರ್ ಪನ್ಲೆ ಒಂಜಿ ಲಿಸ್ಟ್ ಪನ್ಲೆ ಇಂಕ್ ಮಸ್ತಿ ಜಾಸ್ತಿ ಉಂಡು ಇರುವೆರುಲ್ಲೇರತ್ತೆ ಇರುವೆರಪ್ಪ ಸೇರಂದು ಅದೇ ಈ ಶಾಲೆ ರಜೆ ತಿಕ್ಕಳು ಅಂತ ಮಂಡಚ್ಚಿ ಜಾಸ್ತಿ ಅಂದಿರಿ ಅದೇ ಓಕೆ ದಾದೆ ಇಷ್ಟ ತಿಂಡಿ ಮೇರೆಗೆ ಇಲ್ಲಾಡ್ ಮಲ್ತಿನ ಫುಡ್ ದೋಸೆ ಇಡ್ಲಿ ಅಂದೆ ರೈಸ್ ಐಟಮ್ ಈ ವನಸ್ ಮಲ್ಪಲ ಒಂಚೂರು ಭಂಗ ಆಗ್ಲಿ ಇಜ್ಜೆ ಒಬ್ರು ಕಾಲೇಜ್ ಓಕೆ ಇರು ಎಂಚ ನೆರ್ಪನ ಎಂಚ ಇರು ಸಾಮಾನ್ಯ ನೆರ್ಪಾರ ಎಂಚ ನೆರ್ಪೇರಿ ಅಮ್ಮ ಹಾ ಹೆಜ್ಜೆ ಅರ್ಥ ನನಗೆ ಗೊತ್ತಾ ಸಾಮಾನ್ಯ ನೆರ್ಪೇರಿ ಅಂದ್ರೆ ಅದೇ ಕರೆಕ್ಟ್ ಅರೆ ಪಂಡೆ ಎನ್ನೊಂದುಂಡು ಕೋಡೆತ್ ನೋಡಿ ದಾದನ ನೆರ್ತಾರತ್ತೆ ದಾದನ ನೆರ್ತೀರ ದಾರಿ ಕರೆಕ್ಟ್ ಅರ್ಥ ಬಿಂದುಲು ಯಾರು ಓಕೆ ಸೊ ಮೇರಿತೆ ಸ್ಕೂಲ್ ಹುಡ್ದು ಬಂದಾಗ ಮಸ್ತ್ ಬಡ ಹಾಪುಡು ಎಂಕ್ ಒಂದೇ ಬೋರ್ಡು ಅವೇ ಬೋರ್ಡು ದಲ್ಲ ಪನ್ಪೇರ ಒಬ್ರು ಕಾಲೇಜ್ ಓಕೆ ಸೊ ಫ್ಯೂಚರ್ ದಾದ ಅವೇರಿ ಇರ್ನ ಅಂದಾಜು ಮೇರೆ ತೂನಾಗ ಇರ ದಾದ ಆಸೆ ಉಂಟು ಅಕ್ಕಲ್ನ ಇಷ್ಟ ಇತ್ತೆ ದಾಲ ಪಂಡ್ರೆ ಅತ್ತೆ ಓಕೆ ಡ್ಯಾನ್ಸ್ ಬರೋ ಇಂಟ್ರೆಸ್ಟ್ ಉಂಡೆ ಸಿಂಗಿಂಗ್ ಡ್ಯಾನ್ಸ್ ಓಕೆ ಗ್ರೇಟ್ ಸೊ ಅಣ್ಣನೊಟ್ಟಿ ಮೇರೆ ಎಂಚ ಒಪ್ಪೇರಿ ಇರ್ಪ ನೋಡು ಎಂಚ ಮಸ್ತ್ ಅಣ್ಣಗ ಮಸ್ತ್ ಪೋಕ್ರಿ ಮಲ್ಪೆ ಮೇರೆ ಆರ್ ಸೈಲೆಂಟೆ ಓಹೋ ಅದು ಕರೆ ಕೊರ್ಲಿ ಏರ್ನ ಪುದರ್ ಎಂಚ ದಿಗಂತೆ ಓಕೆ ಸೊ ಗ್ರೇಟ್ ಅಂಡ್ ಎಂಚ ಮೇರೆ ಇಲ್ಲಾಡು ಪೋಕ್ರಿ ಮಲ್ಪುನ ಜಾಸ್ತಿ ಅದೇ ಇರೇ ಭಂಗ ಬರ್ಪೇರ ಅನ್ನದೆ ದಾ ವೈಟ್ ಹೂ ಇಷ್ಟ ಭಂಗ ಬರ್ಪಿನ ಡ್ರಾಯಿಂಗ್ ಜಾಸ್ತಿ ಬರ್ಪೆ ಈರ್ ಬಂಡ ಈರ್ ಎನ್ನು ದುಪ್ಪರ್ರಿ ಇಂಚಿನ ಒಂಜಿ ಡ್ರಾಯಿಂಗ್ ಮಲ್ಪುಡು ಒಂದು ಬಕ್ಕ ಎಂಡ ಅನಗ ಬೇತೇನೆ ನಿನ್ನದಿ ಬರ್ಪುನ ಅದೇ ಓಕೆ ಅಂಚಾದಿತ್ತ ಬಾರಿ ಭಂಗೊಂಡಿರಿ ತೊಂದರೆ ಇಜ್ಜಿ ಯಾ ಪನ್ಪೆ ಮೇರಡೆ ಪಾತಿರ್ಬೇನು ಬಕ್ಕ ಇಲ್ಲಾಡು ದಾಲ ಮಲ್ಪ ಇರ ಅವೇ ಸೊ ಇದು ದಾದ ಮಲ್ತಂದುಲ್ಲಾರೆ ದಾದ ಕಲ್ತಂದುಲ್ಲಾರೆ ದಾದ ಕಲ್ತಂದು ಫೋರ್ತ್ ಸ್ಟ್ಯಾಂಡರ್ಡಾ ಓಕೆ ಆಲ್ ದ ವೆರಿ ಬೆಸ್ಟ್ ಇದೆ ಓಕೆ ಬಾಯ್ ಗ್ರೀಷ್ಮಾ ಆರ್ವಿ ಏರ್ ಬೈದಿರಿ ಅಮ್ಮ ಓಕೆ ಅಮ್ಮನ ಕುದರ್ತದೆ ಅಮೃತ ಓಕೆ ಡ್ಯಾಡ್ ಬರ್ತದೆ ಪುಷ್ಪರಾಜ್ ಓಕೆ ಸೊ ಅಮ್ಮ ನೆಂಚಲೆ ಪೋರಿ ಅಂಬ್ರು ಅಂಚಲೆ ಪೋರಿ ಅಂಬ್ರು ಓಕೆ ಇರ ಅಂಬ್ರು ಒಂದಿಲ್ಲ ಪೂಜಾರಾ ಹೆಚ್ಚು ಓಕೆ ಸೊ ಡ್ಯಾನ್ಸ್ ಕ್ಲಾಸ್ ಪೋಪಾರ ಮಮ್ಮಿ ಡ್ಯಾನ್ಸ್ ಮಾಡ್ಪೇರಾ ಸತ್ಯ ನಮಸ್ತೆ ಅಮೃತ ಓಕೆ ಗ್ರೇಟ್ ಸೊ ಮೇರೆ ಡ್ಯಾನ್ಸ್ ಕ್ಲಾಸ್ ಪೋಪೇರು ಪಂಡಿರೆ ಈರ್ ಡ್ಯಾನ್ಸರೇ ಇಜ್ಜಿ ಮಲ್ತೊಂದಿತ್ತೆ ಕಾಲೇಜ್ ಡ್ಯಾನ್ಸ್ ಮಾಡ್ತಾರೆ
ಬಟ್ ಇತ್ತದಾಗಿ ಬಿಡಿ ಡ್ಯಾನ್ಸ್ ಮ್ಯಾರೇಜ್ ಆಗ್ಬೇಕು ಬಟ್ ಮಲ್ಪ ಹಂಚದಲ್ಲಿ ಫಂಕ್ಷನ್ ತುಂಬ ಮಲ್ಪ ಮೆರ್ನೋಟ್ ಏಪಣ್ಣ ಡ್ಯಾನ್ಸ್ ಮಾಡ್ದಾರ ಮಲ್ಪ ಒಂಜಿ ಪ್ರೋಗ್ರಾಮ್ ಆಗಿರ್ ಮಾಡ್ದಾರ ಬಾರಿ ಹಿಟ್ ಟೈಮ್ ಮೇಬಿ ಐ ಡೋಂಟ್ ನೋ ಇಚ್ಚಿ ಓಕೆ ಸೂಪರ್ ಆ್ಯಂಡ್ ದಾದೆ ತಿಂಡಿ ಮೇರೆಗೆ ಮಸ್ತ್ ಇಷ್ಟ ನೀರು ಮಾಡ್ತಾರೆ ನೀರು ದೋಸೆ ಯಾ ಮಲ್ಪುಜಿ ಹಾಂ ಎನ್ನ ಫ್ರೆಂಡ್ ಮಲ್ತ್ ಕೊರ್ಪೇರೆ ಅಂದ ಓಕೆ ಓಕೆ ನೀರ್ದಾಗ ನೀರು ದೋಸೆ ಮಲ್ಪುಜಾರ ಮಸ್ತ್ ನೀರು ಮಾಡುವಾರ ಅಂದ ಈಗ ಹೆಂಗೊ ಬರ್ಪುಜಿ ಕಾವಲಿಡು ಅಂತ ಅಂದದೆ ಓಕೆ ಸೊ ಇರೇ ಬರ್ಪುಜಿ ನೀರು ದೋಸೆ ದಾಯ ದಾದ ವಿಷಯ ಬಂದ್ಲೆ ಯಾನ್ ಪನ್ ಬೇಕಲ್ಲ ಸೊಲ್ಯೂಷನ್ ಬಟ್ ನಾವು ನೀರು ಮೈತ್ರ ಕೆಲಸ ದಪ್ಪ ಬರ್ಪು ಒಂದೊಂದು ಸೈಡ್ ಓಕೆ ಅಂಚ ಐಕ್ ಓ ಮುನ್ಸಿಪಾಲಿಟಿ ನೀರು ಹೆಚ್ಚಿ ಓಕೆ ಅವಳ್ ಸೊ ಮೇರೆ ಇನ್ನ ಮಮ್ಮಿ ಸ್ಟ್ರಿಕ್ಟ್ ಅಂದು ಆ ರೆಕಾರ್ಡ್ ಮಾಡಿದ್ರು ಸ್ಟ್ರಿಕ್ಟಾ ಇಲ್ಲ ಉಲ್ಲರ್ ಓಕೆ ಎಂಚ ನೆನಪರಿ ಬಂದೆ ಎಂಚ ನೆನಪರಿ ಓ ವಿಷಯ ಮಸ್ತ್ ನೆನಪರ್ ಪನ್ ನೆರ್ಪಂದಲ್ಲಿ ತಿನ್ಪುಜಲ ಆತು ಓಕೆ ಅಲ್ಲ ಪ್ಲಸ್ ತಿನ್ಪುನ್ ಕಮ್ಮಿ ಓಕೆ ಓಕೆ ತಿನ್ಪುನ್ ಬರೀ ಕಮ್ಮಿ ಅದೇ ಸೊ ಅಂಚದ ಕಾಲು ನೀರು ದೋಸೆ ತೋರ್ತು ಅದೇ ತಿನ್ಪಿನ್ ಕಮ್ಮಿ ಅಂಚದ ನೆನಪರ್ ಸೈಲೆಂಟ್ ಅಲ್ಲ ಸೈಲೆಂಟ್ ಮಸ್ತ್ ಸೈಲೆಂಟ್ ಪೋಕ್ರಿಪುರದ ಆಲೇಜ್ ಏಜ್ ಓಕೆ ಓಕೆ ಗ್ರೇಟ್ ಸೊ ಫ್ಯೂಚರ್ ದಾದ ಅವ್ರು ಆಲೆ ಪನ್ ಒಂದು ಇತ್ತೇನೆ ಡಾಕ್ಟರ್ ಅಪ್ಪೆ ಬಂತು ಡಾಕ್ಟರ್ ಅಪ್ಪರೇ ಹೋಯ್ತೆ ಓ ಡಾಕ್ಟರ್ ಪೇಷಂಟ್ ಬತ್ತಿನಾಗಲೇ ಪೂರ ಇಂಜೆಕ್ಷನ್ ಕೊರ್ಪಾರ ಅಂದತೆ ಯಾನ್ ಮಿನಿ ಪೇಷಂಟ್ ಬತ್ತು ನೀರು ಇನ್ನಿತ ಕರ್ರು ಎಲ್ಲಂಜಿಗೆ ಎಪ್ಪರ್ ಅದೇ ಒಂದು 4 ಇಂಜೆಕ್ಷನ್ ಕೊಡ್ದು ಅಡೇಗೆ ಓಕೆ ಸೊ ಡಾಕ್ಟರ್ ಆವಡು ಒಂದು ಮೇರೆ ನಿಖಲ್ ಆಸಲ್ಲ ಡಾಕ್ಟರ್ ಓಕೆ ಗ್ರೇಟ್ ಸೊ ಈ ಡಾಕ್ಟರ್ ಆವಡು ಅಂತಾರ ಇಚ್ ಓಕೆ ಜಾಬ್ ಅಪ್ಪರ ದುಂಪು ಒಂದಿತ್ತೆ ನಾನು ಡಾಕ್ಟರ್ ಆಪನೆ ಚಾನ್ಸ್ ಉಂಡೆ ಡಾಕ್ಟರ್ ಅಪ್ಪನ ಚಾನ್ಸ್ ಇಜ್ಜಿ ಓಕೆ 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 ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಅದ್ಯಾ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಡಿದೆ ಈಗ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಬತ್ತಿನಕ್ಕೆ ನಾನೇ ಬರ್ಪಾರೆ ಎಲ್ಲಂಜ್ ಬರ್ಪಾರೆ ಎಲ್ಲಂಜ್ ಆಯ್ತಾರ ಈ ಆಯ್ತಾರ ಬರ್ಚಿ ಯಾನ್ ಫ್ರೀ ಇಚ್ಚಿ ಓಕೆ ನೆಕ್ಸ್ಟ್ ಆಯ್ತಾರ ಬರೋಡು ಓಕೆ ಬಾಯ್ ಥ್ಯಾಂಕ್ ಯು ಬತ್ತಿನಕ್ಕೆ ಓಕೆ ಬರೋಡು ಎಲ್ಲಂಜಿ ಓಕೆ ದಿಗಂತ್ರ ದೀಪಂತ್ ಇದು ಒಂದಿರ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಡು ನಾನು ಏ ಬರ್ಪಾರ ಇರೇ ಹಾಂ ಏ ಬರ್ಪಾರ ಎಲ್ಲಂಜಿ ಬಲೆ ಅವೇ ಎಲ್ಲಂಜಿ ಫ್ರಾಕ್ ಸ್ಟೋರಿ ಬನ್ಲೆ ಅವೇ ಬನ್ನಾಗ ಕಪ್ಪೆದ ಓಕೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಓಕೆ ಎಸ್ ಸೊ ನಿಶ್ಮಿತಾ ಆರ್ವಿ ಓಕೆ ಓಕೆ ಆರ್ವಿ ಓಕೆ ಗ್ರೇಟ್ ಆ್ಯಂಡ್ ಇರಾಗೆ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಡು ಇರಾಗ ಓಕೆ ನನ್ನೇ ಬರ್ಬಾರಿ ಇರೇ ಎಲ್ಲಂಜ್ ಬಲೆ ಓಕೆ ಎಲ್ಲಂಜ್ ಬನ್ನಿ ಹಿಂಗೆ ಡ್ಯಾನ್ಸ್ ಪೂರ ಕಲ್ಪೌಡು ಓಕೆ ಬಾಯ್ ಬಾಯ್ ಎನ್ನ ಮೋನೆ ತುದ್ದು ಬಾಯ್ ಮಲ್ಕೊಳ್ಳಿ ಓಕೆ ಬಾಯ್ ಬಾಯ್ ಹಾಂ ಬಾಯ್ ಓಕೆ ಬಾಯ್ ಓಕೆ ಮಕ್ಕಳಂತೂ ಸೂಪರ್ ಆಗಿ ಮಾತಾಡಿದ್ದಾರೆ ಸೊ ಬರೋದು ನೆಕ್ಸ್ಟ್ ಸಂಡೇ ಕಿಲಾಡಿ ಪ್ರಧಾನಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ಸೊ ಆಲ್ ದಿ ಬೆಸ್ಟ್ ಕೀಪ್ ವಾಚಿಂಗ್ ಸ್ಪೋನ್ ಟಿವಿ ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.